ನಮಸ್ಕಾರ. ನಾನು ಸತೀಶ್ ಪಮ್ಮದೆ ಪೆರಾರ ಬ್ರಹ್ಮಬಲವಂಡಿ ಕ್ಷೇತ್ರಡು ಶಾಕಿರ್ ಮಲ್ಪುನೆ ಅಂಚೆಂಕಲ್ನ ಊರು ಪಡು ಪೆರಾರ ಒಕ್ಕ ಎನ್ನ ಶ್ರೀ ಕ್ಷೇತ್ರ ಬ್ರಹ್ಮಬಲವಂಡಿ ಸಾನ್ನಿಧ್ಯಡು ಎನ್ನ ಹಿರಿಯಾರು ಐತಪ್ಪ ಪಮ್ಮದೇರು ಕೆಲವು ಕಾಲುಡು ಶಾಕಿರ್ ಮಲ್ತೊಂತೇರು ಆರು ಕರಿದು ಇನ್ನಿಕೊಂಜಿ 10-18 ವರ್ಷ ಕರೀಡು ಆ ನಂತರ ಆರು ಏತ್ ಕಡಿಟ್ಟು ಗ್ರಾಮ ದೈವದ ಚಾಕಿರ್ ಮಲ್ಪುರ ಅವೇ ಚಾಕಿರ್ನ ಆರ್ನ ಅನುಗ್ರಹಟು ಇಂಥ ದಿನ ಮುಟ್ಟ ಏನು ಮಲ್ತೊಂದು ಬೈದೆ ಇತ್ತೆ ಸಾಧಾರಣ ಮಟ್ಟಿಗೆ ಹೆಂಗೆ ಕೊಂಚ 51 ವರ್ಷ ಪ್ರಾಯ ನಡತೊಂದು. ಸಾಧಾರಣ ಮಟ್ಟಿಗೆ ಒಂಜಿ 4ನೇ ಕ್ಲಾಸ್ ಶಾಲೆ ಬಿಡ್ದು ಒರ್ಮನೆ ವರ್ಷಡು ಎನ್ನ ಹಿರಿಯರನೊಟ್ಟಿಗೆ ಐತಪ್ಪ ಪಮ್ಮದೇರು ಎನ್ನ ಹಿರಿಯರನೊಟ್ಟಿಗೆ ಚಾಕಿರಿಗೆ ಜೈದೆ. ಮೂಲತವಾದ ಸುರುಟೆಂಗಿಲೆಗೆ ಎಲ್ಲಿಯ ಪ್ರಾಯಡು ಈ ಮೈಸಂದಾಯೆ ಅಂಚನೆ ಬಂಟ ಕಟ್ಟೊಡಿಂಗಳು ಮೈಸಂದಾಯಗೆ ಬಂಟ ಕಟ್ಟದು ಐಟು ಮಾತಿಂಗಿಲೆಗೆ ಅನುಭವ ಬತ್ತಿನ ಹಿಡಿದು ಬೊಕ್ಕ ಈ ಪಾತಿರ ದೈವ ಕಟ್ಟು ಚಿತ್ತಂಜಿ ಸಂಪ್ರದಾಯಂಕಲ್ನ ಅಂತ ಸುರೂತ ಅದೇನು ಮೈಸಂದಾಯಗೆ ಬಂಟಾಗ ಕಟ್ಟದಾಯ ಹಿಡಿದು ಬೊಕ್ಕ ಹಿಂಗೆ ಕೊಂಚ ಅಜಲ ಬನ್ಪಿನ ತೆಗಿನಿ ಶ್ರೀ ಕ್ಷೇತ್ರ ಮಂದಾರ ಬೈಲು ಈ ಮಂದಾರ ಬೈಲು ಅನ್ನುಬಳ್ಳಿಯ ಪ್ರಕಾಶ್ ಪಂಡಿತರಕ್ನ ಕ್ಷೇತ್ರಡು ಯಾನು ಮೂಲತವಾದ ಸುರೋಟು ರಕ್ತೇಶ್ವರಿ ಕಟ್ಟಿನಿ ಆ ರಕ್ತೇಶ್ವರಿ ಕಟ್ಟಿನ ಹಿಡಿದು ಬೊಕ್ಕ ಕಮ್ಮಿಡ್ಲ ಇನಿ ಕೊಂಜಿ 35 ವರ್ಷದಿಂಚಿ ಆ ಜಾಗಡಿ ಯಾನು ರಕ್ತೇಶ್ವರ ಚಾಕಿರಿ ಮಲ್ತೊಂದುಲ್ಲೆ ಐತ ಬೆರಿಕ್ ಎನ್ನ ಹಿರಿಯಾರು ಕರಿದು ಪೋಯಿನ ಚಿತ್ರ ಸಮಯಡು ಇಂಕಲ್ನ ಪವಿತ್ರವಾದ ಚಿತ್ರ ಕ್ಷೇತ್ರ ಪೆರಾರ ಬ್ರಹ್ಮಬಲವಂಡಿ ದೇವಸ್ಥಾನ. ಆ ಬ್ರಹ್ಮಬಲವಂಡಿ ದೇವಸ್ಥಾನಡು ಬ್ರಹ್ಮಬಲವಂಡಿ ದೈವದ ಚಾಕಿರ್ನು ಕಮ್ಮಿಡ್ಲ ಇನಿ ಕೊಂಜಿ 17-18 ವರ್ಷದಿಂಚಿ ಯಾನು ಮಲ್ತೊಂದುಲ್ಲೆ ಐತ ಬೇರಿಕ್ ಅತ್ತೂರು ಕೊಡೆತ್ತೂರು ಅರಸು ಕುಂಜರ ದೇವಸ್ಥಾನ ಅವಲ ಮಲ್ತೊಂದುಲ್ಲೆ ಅಂಚನೆ ಅತ್ತೂರು ಬೈಲಪಂಜುರ್ಲಿ ಕ್ಷೇತ್ರಡು ಬೈಲಪಂಜುರ್ಲಿ ನಾನು ಏಮನ್ನು ಮಲ್ತೊಂದುಲ್ಲೆ ಅಂಚನೆ ಎಂಕಲ್ನ ಊರಿಗೆ ಸಂಬಂಧಪಟ್ಟ ಚಿತ್ತನ ಮವಂತೂರು ಬಂಟೆ ಬಲವಂಡಿ ಕ್ಷೇತ್ರ ಆ ಬಲವಂಡಿ ಕ್ಷೇತ್ರಡ್ಲ ಚಾಕಿರ್ನು ಮಲ್ತೊಂದುಲ್ಲೆ ಅಂಚನೆ ಈ ಬಂಟ್ವಾರದ ಮೇಯ್ಟ್ ನಮ್ಮ ಅರ್ಲಕೊಯ್ಲ ಗ್ರಾಮಡು ಧೂಮಾವತಿ ಅಂಚಿನ ಧೂಮಾವತಿ ಕಣಲ್ದಾಯೆ ಐತ ಚಾಕಿರ್ಲ ಮಲ್ತೊಂದುಲ್ಲೆ ಇಂಚನೆ ನಮ್ಮ ಸುರತ್ಕಲ್ದ ಮೀಟ್ ಕುತ್ತೆತ್ತೂರು ಜಂತ ಬೆಟ್ಟದ ಮಣ್ಣಡು ದೈವ ಜಿಮಾದಿನ ಚಾಕಿರ್ಲ ಮಲ್ತೊಂದುಲ್ಲೆ ಇನಿ ಕಾನಾಗ ಕೆಲವು ವರ್ಷದಿಂಚಿ ಇತ್ತಿಂಕ 55 ವರ್ಷ ಪ್ರಾಯ ನಡ್ತೊಂದುಂಡು ಆ ಚಾಕಿರ್ನು ಮಲ್ತೊಂದು. ಅಂಚ ಎನ್ನ ಹಿರಿಯರೊಟ್ಟಿಗೆ ಆರು ಕಟೊಂದು ಪುಣಗ ಆರ್ನ ಬೆರಿಯ ಪೋದು 6 ಮಲ್ದಿನ ಚಾಕಿರ್ನ ಸಂಪೂರ್ಣವೇನು ಮಂಡ್ಯಡು ದಿವೊಂದು ಸುರುಟು ಮೈಸಂದಾಯಾಗ ಅಂಚನೆ ರಕ್ತೇಶ್ವರಿ ಕಟ್ಟಿದೆ ಅನ್ನಪಂಜುರ್ಲಿ ಕಟ್ಟಿದೆ ಪೆರಾರ ಕ್ಷೇತ್ರಡು ಬಲವಂಡಿ ದೈವ ಕಟ್ಟಿದೆ ಅಂಚನೆ ಪಿಲ್ಚಂಡಿ ಕಟ್ಟಿದೆ ಜಿಮಾದಿಗ ಚಾಕಿರ್ನ ಮಲ್ದೆ ಜಾರಂದಾಯನ ಚಾಕಿರ್ ಮಲ್ದೆ ಅಂಚನೆ ಎಂಕಲ್ನ ಅತ್ತೂರು ಕೊಡೆತ್ತೂರುಡು ಅರಸು ಕುಂಜಿರೆಯರು 50 ಸತ್ಯಲು ಪಂಡ ಇದು ಪ್ರಧಾನ ಅರಸು ಕುಂಜಿರೆಯರು ಆರ್ನ ಚಾಕಿರ್ನು ಇನಿಕ್ಲ ಯಾನೆ ಮಲ್ತೊಂದುಲ್ಲೆ ಅರಸು ಕುಂಜರನ ಒಟ್ಟಿಗೆ ಧರ್ಮದೈವ ಉಳ್ಳಯೆ ಅಂಚನೆ ಕೊಡಮಂದಾಯೆ ಜಾರಂದಾಯೆ ಸರಜ್ಜಿಮಾದಿ ಕಾಂತಿರ್ಜಿಮಾದಿ ಮುಕ್ಕಲ ಮಾತ ಚಾಕಿರ್ನು ಕಟೊಂದುಲ್ಲೆ ಕರಡ್ಡನೆ ಎಂಕಲ್ನ ಸಸಿಬಿತ್ತಲ್ಡು ನಾಗಬ್ರಹ್ಮ ರಕ್ತೇಶ್ವರಿ ಎಂದು ಅವಲ್ಲಂಚನೆ ನಾಗಬ್ರಹ್ಮ ರಕ್ತೇಶ್ವರಿ 7 ಸತ್ಯಲೊಂದು ಅವಲ್ಲ ಇನಿಕಲ ಆ ಚಾಕಿರ್ನು ಯಾನೆ ಮಲ್ತೊಂದುಲ್ಲೆ ಐತೆ ಕಟ್ಟದಿನ ಬಣ್ಣಗ ಈ ವೈದ್ಯನಾಥನ ಕ್ಷೇತ್ರಡು ಯಾನು ಚಾಕಿರಿ ಮಲ್ದಿಜ ಬಂದ ಆ ದೈವದ ಕಟ್ಟಲೆ ಮತ್ತು ನಂಕಾತ್ ತಿರಿಯೆಲ್ಲ ತಿರಿ ಉಜ್ಜಿ ಅವೇನು ಕಟ್ಟಿದಿಲ್ಲ ಇಜ್ಜಿ ಬಾಕಿ ಸಾಧಾರಣ ಮಟ್ಟಿಗೆ ನಮ್ಮ ರಾಜನ ದೈವಲ್ಲ ಪೂರ ಚಾಕರಿ ಎಲ್ಲ ಇಂಥ ದಿನವರ ಮುಟ್ಟವೇನು ಹಿರಿಯಾರು ಎಂಚ ಮಲ್ತೊಂದು ಬೈದರ ಅವೇ ರೀತಿರು ಆರು ಮಲ್ದಿನತ್ತ ಕಟ್ಟಗಂಜಿ ದೈವದ 14 ಕಟ್ಟಲೆ ಮನಿಪಿನಂಡು ಆ ಕಟ್ಟಲೆ ಸಂಪೂರ್ಣ ನಮ್ಮ ಮಂಡ್ಯಡು ದಿವೊಂದು ಇಂಥ ದಿನ ಮುಟ್ಟವೇನು ಪೊರ್ಲುಡು ಮಲ್ಪೊಂದು ಬೈದ. ಅಂಚ ಎನ್ನ ಪಪ್ಪ ಐತಪ್ಪ ಪಂಬದೇರೆಂದು ಆರು ಪಂಬದ ಜಾತಿ ಸಮಾಜೊಡೆ ಮಲಮಲ್ಲ ದೇವಸ್ಥಾನಡು ಶಾಕಿರಿ ಮಲ್ದಿನಾರು ಎಂಕುಲು ಯಾನು 4ನೇ ಕ್ಲಾಸ್ ಶಾಲೆ ಬಿಡ್ದು ಒಂದು ಮನುಷ್ಯ ಪ್ರಾಯಡು ಅಪ್ಪ ಎಂಕಲೆಗ್ ಬೆರಿಯೇ ಕೆಲಸ ಮಲ್ಪುನ ಜನ ಬಾರಿ ಕಮ್ಮಿ ಅಂಚ ಆರ ಬೆರಿಯ ಪೋದು 6 ಮಲ್ದಿನ ಚಾಕಿರ್ನ ಸಂಪೂರ್ಣ ಮಾತ ಮಂಡಿಡ್ದು ದಿವಂದು ಆರ್ನ ಸಂಪೂರ್ಣ ಆಶೀರ್ವಾದವನ್ನು ಪಡೆಯೋದು ಇನಿಕ್ 6 ಏತ್ತಗೆ ಜಾಗಡು ಚಾಕಿರಿ ಮಲ್ತೊಂದು ಬೈದರ ಆ ಚಾಕಿರ್ನ ಯಾಲ ಮಲ್ತೊಂದು ಬೈದೆ. ಚೆನ್ನ ಅಮ್ಮ ಬೇಬಿ ಪಂಬದಿಂದು
ಅಕುಲು ಬಂದ ಈ ದೈವದ ಚಾಕಿರಿಯನ್ನು ಅಮ್ಮೀರು ಮಲ್ತೊಂದು ಇತ್ತಿರ್ನಲ್ಲ ಇಲ್ಲಲಗಲಿ ಮಸ್ತ್ ಚಾಕಿರಿ ಉಂಡು. ಈ ದೈವಸ್ಥಾನ ಒಂಜಿ ಎಂಕುಲು ದೈವದ ಚಾಕಿರಿ ಮಲ್ಪೆರ ಪೋನಾಗ ಮಸ್ತ್ ಎಂಕುಲ ಮಾತಾಗೈತೆ ಕೆಲವು ಸೊತ್ತುಲು ಮಾತೊಂಡು ಅವು ನೇಮ ಮಾತಾದ ಪಿರ ಬನ್ನಾಗ ಇಲ್ಲಾಲು ಅಕಲಿ ಮಸ್ತ್ ಬೇಲೆಪ್ಪುಳು ಎಂಕುಲು ಪಾಡಿನ ಡ್ರೆಸ್ಸ ಎಂಕುಲು ಪಾಡಿನ ಆ ಮಂದಿರ ಅತಿ ಇತ್ಯಾದಿ ಮತ್ತು ಕೆಲವು ಮಾತ ಮಲ್ಪನ ಮಸ್ತ್ ಬೇಲೆ ಅಕ್ಲಿಗೆ ಅಕುಲು ಆ ಬೇಲೆನೇ ಮಲ್ತೊಂದು ಇತ್ತೇರು. ಬೊಕ್ಕ ಎನ್ನ ಬೊಡೆದಿ ಹರಿನಾಕ್ಷಿಂದು ಎಂಕರಡ್ಡು ಜೋಕುಲು ಒರಿ ಆನಮಗೆ ದೀಕ್ಷಿತ್ ಬೊಕ್ಕ ಈ ಪೊಣ್ಣು ಮಗಳು ದಿವ್ಯಾ ಮಗಳಿಗೆ ಮದುವೆ ಮಾತು ಕೊಡ್ತೆ ಬೊಕ್ಕ ಆನಮಗೆ ಎನ್ನೊಟ್ಟಿಗೆ ದೈವದ ಚಾಕಿರಿಗೆ ಬರೊಂದು ಎನ್ನ ಪಪ್ಪ ಐತಪ್ಪ ಬೊಮ್ಮದೇರು ಆರ್ನ ಚಾಕಿರದ ಸಮಯ ಎಂಗ್ಲಿಗೆ ಇಲ್ಲಲ್ಲಂಚನೆ ಎಂಕುಲು ಎತೆ ಆರ್ನಾಗ ಹಿಡಿದು ಪೆಟ್ಟಿ ತಿಂತಿನ ಉಂಡು ಆರ್ನೊಟ್ಟಿಗೆ ಎಂಕುಲು ನೇಮದಲ್ಪ ಪೋಣಲಂಚೆ ಆತು ಕ್ರಮೊಟ್ಟು ಉಪ್ಪೊಡು ಬೊಕ್ಕ ಎಂಕುಲು ಒಂಜಿ ದೈವಸ್ಥಾನದೊಳ ಪುಗ್ಗಿ ನಡೆದು ಬೊಕ್ಕ ಪಿದೈ ಬೋದು ತಿರುಗುಲ ಕಜ್ಜಿ ಆ ಪೊರ್ತು ಇಂಚಿಂಚಿನ ಮಾತ ಆಯರೊಂಡ ಅವಿನ ರೆಡಿ ಮಾತದ ಎಂಕುಲು ದಿವೋಡು ಒಂಜಿ ವೇಳೆ ದೀಜಿಂದಂಡ ಎಂಕಲ್ನ ದೈವಗು ತಿರಿತಿಗೆ ಪೊನ್ನ ಒಂಜಿ ದಂಡು ಬಂಡುದುಂಡು ಆ ದಂಡು ಎಂಗ್ಲಿ ರಡ್ಡು ಬುಡೊಂತೇರು ಪೊನ್ನೊಂಜಿ ಆತು ಸಿಸ್ಟಡ್ ದೈವದ ಚಾಕಿರಿ ಮಲ್ತೊಂತಿನಾರು ಆನಿ ಆ ದಂಡಡ ರಡ್ಡು ಪೆಟ್ಟು ಕೊಡ್ತಿರಂದಲ್ಲ ಆ ಪೆಟ್ಟದ ರುಚಿ ಇನಿಕ್ ಎಂಕಲೆಲ್ಲ ಮದತು ಹೋತುಜಿ ಆ ಪೆಟ್ಟದ ಗುರ್ತೊಡು ಇನಿಕಲ ಆರೆಂಚ ದೈವದ ಚಾಕಿರನ ಆತ ಪುದರ್ಡು ಆತ ಗೌರವಡು ಆತ ಕ್ರಮೋಟು ಆರೊಂಜಿ ದೈವಸ್ಥಾನ ಪೋದು ದೈವದ ಚಾಕಿರಿ ಮಲ್ದೆರ್ನಾನಲ್ಲ ಅವೇನು ಆರ್ನ ಅಂತ್ಯಕಾಲ ಅವರ ಮುಟ್ಟೋಗಲ ಆ ದೇವಸ್ಥಾನದ ಚಾಕಿರನಾರು ಒರ್ತೊಂದೇರು ಆ ಒರ್ತೊಂದಿಟ್ಟ ಹತ್ರ ಆರ ಬೆರಿಯೇ ಪೋದು ಆರ ಏತುಕೊಡ್ಡು ಆ ದೈವದ ಚಾಕಿರನ ಮಲ್ತದ ಅಜಾಲ್ನ ಪತೊಂದೆರ ಅವೇ ಅಜಾಲ್ನ ಆರ್ನ ಆಶೀರ್ವಾದಡು ಯಾಲ್ನ ಪತೊಂದು ಮಲ್ತೊಂದು ಬರೊಂದು ಬೊಕ್ಕ ಎಂಕಲ್ನ ಈ ದೈವದ ಚಾಕಿರಿಯಿಂದ ಮನ್ಪಿನ ದೈವ ಮಾತ ಒಂಜಿ ವಿದ್ಯೆಗುಲ ಒಂಜಿ ಗುರು ಬಣದುಪ್ಪುನು ಎಂಕಲ್ನ ಈ ದೈವದ ಚಾಕಿರಿ ಕೆಂಡ ಎಂಕಲ್ನ ಹಿರಿಯ ಕೊಲ್ಲ ಬೆರಿಯೇ ಪೋದು ಅಕುಲು ಎಂಕಲೆದ ನಲ್ತದ ಕಲ್ಪ ಹೋಜೇರು ಅಕುಲು ದೈವ ಸಾನ್ನಿಧ್ಯೋಡು ಅಕುಲು ಮಲ್ಪುನ ಚಾಕಿರಿನ ತೂದು ಎಂಕುಲು ಕಲ್ಪುನು ತೂದು ಕಲ್ತಿಸ ಎಂಕಲೆ ಗುರಿಯರಂದು ಕೆಂಡ ಎಂಕಲ್ನ ಏರ್ನ ಬಿರಿಯೇ ಪೋದು ಎಂಕುಲು ಚಾಕಿರಿ ಮಲ್ದನ ಏರು ಮಲ್ದಿನ ಚಾಕಿರಿ ಎಂಕುಲು ಕಣ್ಣಾರ ತೂದವಿನ ಕಲ್ತದನ ಅಕುಲೇ ಎಂಕ್ಲೆಗ್ ಗುರು ಅಂಡ್ ಎನ್ನ ಜೀವನೋಡು ಎಂಕ ಗುರು ಬನ್ಪುನೆತ್ತ ನನ್ನೆನ್ನ ಪಪ್ಪ ಮಾತ್ರ ಆದ ಬೆರಿಯೇ ಪೋದು 6 ಮಲ್ದಿನ ಚಾಕಿರಿ ಒಂಜಿ ದೈವಗು 14 ಕಟ್ಟು ಆ 14 ಕಟ್ಟು ವಾವಾ ಪೊರ್ತುಗೆ ಎಂಚ ಇಂದೇನು ಎಂಕಲ್ಲ ಇಲ್ಲಲಾಡು ಅತ್ತ ನಂಜಿ ಬೇತೆ ಕೊಡ್ಡಾಡವಿನ ನಲ್ತದು ತೊಚ್ಪಾನ ಚಿತ್ರಕ್ರಮ ಅಜ್ಜಿ ದೈವ ಸಾನ್ನಿಧ್ಯರು ಎಂಕಲ್ನ ಹಿರಿಯ ಆಕುಲು ಬೋದು ಚಾಕಿರಿ ಮಲ್ಪುನಾಗ ಆಕಲ್ನ ಬೆರಿಯೇ ಇತ್ತೊಂದು ಕಣ್ಣಿಗೆ ನಿದ್ರೆ ದಾಂತೆ ನಿದ್ರೆ ಕಜ್ಜೆರ್ದು ಅಕುಲು ವಾ ಪೊರ್ತುಗು ಎಂಚಿಂಚ ಮಲ್ಪಿರಂದು ಅವಿನ ಸಂಪೂರ್ಣ ತೂದು ಮಲ್ದಂಡ ಎನ್ನ ಪಪ್ಪರ್ದೆ ಯಾನು ಕಲ್ದೀನಿ ಅಂಡ ಅವೇನಾರು ಕಲ್ಪದೇರು ಯಾನು ಕಲ್ತದೆ ಇಂಥ ದಿನ ಮುಟ್ಟವೇನು ಮಲ್ತೊಂದು ಬೈದೆ ಅಂಚ ಸಾಧಾರಣ ಮಟ್ಟಿಗೆ ಪಪ್ಪನೊಟ್ಟಿಗೆ ಮಾತಾವಿನ ಕಲ್ತದಾದು ಎನ್ನ ಪಪ್ಪ ಪರಮಾತ್ಮನ ಪಾದ ಸಂದದು 18 ವರ್ಷ ಮುಟ್ಟಾಂಡು ರಡ್ಡೆನವಾದು ಪಪ್ಪ ಮಲ್ತೊಂದು ಉಪ್ಪುನಗನೆ ಆದ ಬೆರಿಯೇ ಪೋದು ಕಲ್ದಿನತ್ತಂದೆ ಬೇತೆ ಒಂಜಿ ಜನಗಳೊಟ್ಟಿಗೆ ಬೋದು ಯಾನು ಕಲ್ದಜಿ ದಯಪಂಡ ಎನ್ನ ಪಪ್ಪ ಮಲ್ಲ ಕಲಾವಿದೆ ಪಪ್ಪ ಮಲ್ಲ ಕಲಾವಿದೆ ಪಕ್ಕ ಬಾರಿ ಪುದರ್ದಾರ್ಲಂದು ಅಂಚ ಆರ್ನ ಬೆರಿಯನೇ ಬೋದು ಕಲ್ದಿನತ್ತಂದೆ ಬೇತೆ ಗುರು ಅನ್ಪಿನ ಎಂಕ ಎನ್ನ ವಾ ಎನ್ನ ಕಸಬುಗು ಗುರಿ ತಂದಂಡ ಇಂಕ ಜನ್ಮ ಕೊನ್ನ ಜನ್ಮದಾತಿ ಎನ್ನ ಪಪ್ಪ ಅರೆಡ್ದೆ ಯಾನು ಕಲ್ದಿನಿ ಪಕ್ಕೆನ್ನ ಇನಿಕಾನ ಈತಕ 55 ಪ್ರಾಯ ಎಂಕ ಆಂಡು 55 ವರ್ಷ ಪ್ರಾಯ ಒಡ್ಲ ಎಂಕ್ ಪ್ರೇರಣೆ ಎಂಜಿ ಕೊಡ್ತುನೊಂದಂಡ ದಯಪಂಡೊಂಜಿ ಜಿಮಾದಿ ಕಟ್ನಾಗ ಇಂಚಪ್ಪೊಡು ಅತ್ತನೊಂಜಿ ದಾರಂದಯ ಕಟ್ನಾಗ ಈ ಕ್ರಮ ಟುಪ್ಪೊಡು ಬಳವಂಡಿ ನೇಮ ಕಟ್ಟುಂಡ ಇಂಚಿಂಚಿನ ಕ್ರಮ ಐತೊಂಜಿ ಸಂಧಿದ ಬಗ್ಗೆ ಎತ್ತಂಡ ಇಂಚೆಂಚ ಐತೊಂಜಿ ವೇಷಭೂಷಣ ಅತ್ತದ ಐತೊಂಜಿ ತುತ್ತಾಯ್ತ ಅವು ಎಂಚಿನ ಇತ್ತನ್ನಲ್ಲ ಪ್ರೇರಣೆ ಕೊಡ್ತಿನಾರೆ ಎನ್ನ ಪಪ್ಪ ಬೊಕ್ಕ ಈ ದೈವದ ಈ ಚಾಕ್ರಿಯಿಂದ ಮನಿಪಿನ ಇತ್ತ ಇನಿತ ದಿನೊಟ್ಟು ಎಂಕೊಂಜಿ ಬಂಟ್ವಾಳ ಕ್ಷೇತ್ರ ನೇಮಂಡು ಮನ್ಕ ನೇಮಗು ಎನ್ನೆಲ್ಲ ಪಿದಾಡ್ನಾಗ ಕಾಣ್ಲಕ್ಕದ ತರಿಕಮೆಗದ ಮೀದು ನಮ್ಮ ನಿತ್ಯ ಆರಾಧನೆ ಮಲ್ಪುನ ದೇವದೇವರಿಗೆ ಪೂಜೆ ಪುರಸ್ಕಾರ ಮಲ್ಪುನು ಪೂಜೆ ಪುರಸ್ಕಾರ ಮಲ್ತದು ನಮ್ಮ ಇಲ್ಲಲು ಮಧ್ಯಾಹ್ನದ ಪುರ್ತಗು ನಮ್ಮಂಜಿ ತರಕಾರಿದ ಅಂಜಿ ಒಣಸನು ಮಲ್ಪುನು ಒಣಸು ಮಲ್ತದ್ದು ನಮ್ಮ ಗ್ರಾಮ ದೇವರಿಗಳ ನಮ್ಮ ಕುಟುಂಬದ ದೈವ ದೇವರಿಗಳ ಕೈ ಮುಗಿದು ಚಾಕೇರಿಗೆ ಪಿದಾಡ್ನು ಚಾಕೇರಿಗೆ ಪಿದಾಡ್ದು ಚಾಕೇರಿ ಮಲ್ಪರೆ ಪೊಯ್ನಲ್ಪ ಲಂಚನೆ ದಯಪಂಡ ನಮ್ಮ ಪೋನಗ ನಂಕಲು ಮಸ್ತ್ ಗೌರವ ಕೊಡ್ಪೇರು ಇನಿ ಅಕುಲು ಆರಾಧನೆ ಮಲ್ದಿನ ದೈವದ ಚಾಕೇರಿಗೆ ನಮ್ಮ ಪೋಪುಣಂದಲ್ಲ ನಮ್ಮ ಮಿತ್ತ ದೈವದ ಮಿತ್ತ ಅಕಲಿಗೆ ಎಂಜಿ ಎತ್ತು ಭಕ್ತಿ ಉಂಡ
ಅವೇ ಮೋಕೆ ನಮ್ಮ ಮಿತ್ತುಪ್ಪುಡು ಇಂಚ ನಮಲಂಚಿನ ಅವೇ ನಿಷ್ಠೆಡು ಎನ್ನ ಹಿರಿಯಾರ್ಲ ಅವೇ ನಿಷ್ಠೆಡಿದ್ದು ಆ ಚಾಕಿರಿ ಮಲ್ದಿನಾರು ಆ ನೊಟ್ಟಿಗೆ ಇತ್ತದು ಆ ನಿಷ್ಠೆನೆ ನಾನು ಕಲ್ದೆಟ್ಟಾತ್ರ ಇನ್ಕೆ ಯಾನ್ಲ ಅವೇ ಧರ್ಮೋಡು ಪೋದು ಆ ನಿಷ್ಠೆಡು ಚಾಕಿರಿ ಮಲ್ತದು ಬರೊಂದುಲ್ಲ ಪಕ್ಕೆಂಕಲ್ ನಂಜಿ ದೈವದ ಚಾಕಿರಿ ಮಲ್ಪೊಡ್ದು ನಾಯ್ಕು ಹಲವಾರು ಬಗೆತ ಕೆಲವು ಸೊತ್ತುಲು ಮಾತೊಂಡು ಎಂಕಲ್ನ ಪಾಡು ಚಿತ್ರ ಅಂಗಿಜಾರ ಆವಾಡು ಅತ್ತನ್ನ ಮೋನೆ ಪಾಡಿನ ಬಣ್ಣ ಆವಾಡು ಕಾರು ಕಟ್ಟುನ ಗಗ್ಗರ ಆವಾಡು ಅತ್ತ ಅಣಿ ಕಟ್ಟುನ ಕೆಲವು ಅನಿತ ಅಟ್ಟೆ ಬಣಿಪಿನ ಮಾತ ಕೆಲವುಂಡು ಇಂದೇನು ಮಾತ ಈ ಪರ್ಬದ ಬಡ್ತುಗು ಮಾತವನ್ನು ದೆಗದು ಬದದು ತುಳಸಿ ಗಡ್ಡದ ಪದೇದು ಅವು ಕೊಂಚ ಪೂಜೆ ಪುರಸ್ಕಾರ ಎನ್ನ ಹಿರಿಯಾರ್ಲ ಮಲ್ತೊಂತೇರು ಅವೆಲ್ಲ ಎಂಕಲ್ನ ಇಲ್ಲಲು ತುಳಸಿ ಗಡ್ಡದ ಪದೇದು ಆ ಪೂಜೆ ಪುರಸ್ಕಾರ ಮಾತ ಮಲ್ತದು ಐಕ್ ಕೈ ಮುಗಿದು ಅಂಜನೆಗೊಂದು ಉಲಾಯ್ದು ಅವು ನಮ್ಮ ಬರ್ಪಿಚ್ಚಿತ್ತು ನನ್ನ ಡಿಸೆಂಬರ್ ತಿಂಗಳಿಗೆ ಶಿವರೂಢದ ಮಲ್ಲ ಜಾತ್ರೆ ಆ ಜಾತ್ರೆ ಪೊರ್ತುಗು ನಮ್ಮ ಪರ್ಬದ ಪುರ್ತಗೆ ದಿಗದ ದೀನ ಹಾಕಲು ಎಲ್ಲ ಜಾತ್ರೆಗೆ ಅನಾಗವೇನು ಪ್ರಾರ್ಥನೆ ಮಾಡ್ತದ್ದು ದೆಪ್ಪು ಅವನ ಸಂಪ್ರದಾಯವನ್ನು ಹಿರಿಯಾರು ಮಲ್ತೊಂತೇರು ಅವನು ಎಲ್ಲ ಮಲ್ತೊಂದು ಬರೋದು ಅಂಚ ಇತ್ತೆ ಎಂಕಲ್ನ ಹಿರಿಯ ಕುಲ್ಲ ಎಂಕುಲ್ಲ ದೈವದ ಚಾಕಿರಿ ಎಂಕುಲೆ ಮಲ್ಪುನತ್ತು ಎಂಕಲ್ನ ಪುಂಜೋಲೆಗಳ ಕೆಲವು ಚಾಕಿರಿ ಉಂಡಾಯ್ತು ಈ ಪುಂಜೋಲೆಗೆ ಚಾಕಿರಿ ಎಂಚಂದಕ್ಕೆ ಎಂದ ಎಂಕಲ್ನ ಶ್ರೀ ಕ್ಷೇತ್ರ ಪೆರಾರ ಕ್ಷೇತ್ರಡು ಬಲವಂಡಿ ದೈವ ಈ ಮೋನೆಗೆ ಬಣ್ಣ ಪಾಡ್ದಾದ ಸೀರತುತುನಗ ಪುಂಜೋಲು ಅಲ್ಪ ತೆಂಬರೆ ಬಟ್ಟುದು ಆ ಸಂಧಿ ಪಾಡ್ದನ್ನು ಪಣೊಂತೇರು ಎಂಕಲ್ನ ಹಿರಿಯ ಅಕುಲು ಕೆಲವು ತೆರೆದಿನ ಅಕುಲು ಇತ್ತೇರು ಅಕುಲು ನಿಕ್ಕು ಬರುತ್ತೆ ಕರಿದು ಬೋತೇರು ಇತ್ತದ ಕಲ್ಲಿಗೆ ಸಂಧಿ ಪಾಡ್ದನ ಬರ್ಪುಜಿ ಆಂಡೆತ್ತೆ ಅವೇನು ಎಂಕುಲೆ ಮಲ್ತೊಂದು ಹೋಂದುಲ್ಲ ಎಂಕುಲೆ ಅವಳ ಮಾತ ಜಾಗಡ್ಲತ್ತು ಕೆಲವು ಇಂಚಿಂಚನೇ ಜಾಗ ಮಾಡೋದುಂಡು ಕಿತ್ತೆಂಜಗೆಂದ ಪ್ರತಿ ಕೋಡಿ ಇಡ್ಲ ಮಾತ ಫಂಕ್ಷನ್ಲು ಬೇಗ ಬೇಗ ಆಪಿನಿ ಈ ಬೇಗ ಬೇಗ ಆಪಿನಲ್ಲ ಈ ಸಂಧಿ ಬನ್ಪಿನೇನು ಅಲ್ಪ ಕೆಲವು ಶಾರ್ಟ್ ಕಟ್ ಹಿಡ್ಕೊಂಡು ಕೊನೋಡಾಪುಂಡು ಟೈಮ್ ಮಸ್ತ್ ಕೆಲಸ ಅಪ್ಪುಂಡು ಅಂಚದ ಎಂಕುಲು ಏನು ಮಾತು ಕೆಲಿಯ ಮಟ್ಟ ಶಾರ್ಟ್ ಕಟ್ಟಿಡು ಆ ಕಟ್ಟಲೇನು ಇನಿಕ್ಲೆಂಕುಲು ಮಲ್ತೊಂದು ಬರೋದಿಲ್ಲ ಅಂಚ ಇತ್ತೆ ಸಂಧಿ ಬನ್ಪಿನೆಟ್ಟು ಎನ್ನ ತಿದ ಮೇರು ಗ್ರೂಪ ಬೊಮ್ಮದೇರು ಆರ್ನ ಬಡದಿ ಭವಾನಿ ಬನ್ಪಿನಾರು ಆರೊಂತೆ ಸಂಧಿನ ಮಾತ ಕಲ್ತದೇರು ಪನ್ಪೇರು ಆ ನೆಗಲಿತ್ತ ಪೆರಾರ ಕ್ಷೇತ್ರ ಬಂಜೆಂದ್ರೆ ಮಲ್ಲ ಕ್ಷೇತ್ರವು ಅಲ್ಪ ಎಂಗೆಲೆಗ ಸಮಯ ತಿಕ್ಕು ಜಲ್ಪ ಸಮಯದ ಅಭಾವ ಇತ್ತಿನಟ್ಟಾತ್ರ ಆ ಸಂಧಿನೊಂಜಿ ಕಟ್ಟಲ್ಲಿ ಇಂಕುಲು ಇತ್ತೇವೇನು ಮಲ್ತಂದು ಪೋಂದುಲ್ಲ ಬಕ್ಕ ದುಂಬದ ಕಾಲುಡು ಈ ಕೆಲವು ದೇವಸ್ಥಾನಡು ಈ ಚಾವಡಿ ಬನ್ಪಿನುಂಡು ಆ ಚಾವಡಿ ಬನ್ಪಿ ಆ ಚಾವಡದಲ್ಲಿ ಪುಂಜೋಲು ಪೊಗ್ಗೆರೆಜ್ಜಿ ಪುಂಜೋಲು ಪೊಗ್ಗೆರೆ ದಾಂಟೆಟ್ಟಾತ್ರ ಇತ್ತೆ ಸಂಧಿ ಮಾತ ಆಯ್ನಾತ್ ಕಮ್ಮಿ ಒಂದು ಬೈತನು ದುಂಬು ಅಂಚಜ್ಜಾಂಡ್ರಿ ಇನ್ನ ದೇವಸ್ಥಾನದಲ್ಲೆಲ್ಲ ಚಾವಡದಲ್ಲೆಲ್ಲ ಎಂಕಲ್ನ ಪಂಬದೇರ್ನ ಚಾಕಿರಿ ಮಲ್ಪುನ ಪುಂಜೋಲು ಎಂಕುಲೊಟ್ಟಿಗೆ ಬತ್ತದು ಎಂಕುಲು ಎಂಕಲ್ನ ಬೇಲೆ ಮಲ್ತೊಂದು ಉಪ್ಪುನ ಬರ್ತಡು ಅಕುಲು ಅಕ್ಲನಾತಿಗೆ ಕುಲು ಒಂದು ಬಂಡಕ್ಲಿಗೆ ಭಯಭಕ್ತಿ ಇಡು ದೇಹದ ಮಿತ್ತಂಜಿ ಭಯಭಕ್ತಿ ಇಡು ಆ ತೆಂಬೆರನ್ನು ಬಟ್ಟುದು ಅಕುಲು ಸಂಧಿ ಪಣವಂತೇರು ಇತ್ತೆ ಕೆಲವು ಕ್ಷೇತ್ರದಲ್ಲಿ ಇದ್ದಕ್ಕೆಂದ ಪುಂಜೋಲಿಗೆ ಉಳೆ ಬರ್ರೆಜ್ಜಿ ಆ ಉಳೆ ಬರ್ರೆ ದಾಂತೆಟ್ಟಾತ್ರ ಇತ್ತೆ ಸಂಧಿಲು ಮಾತ ಆಯ್ನಾತ್ ಕಮ್ಮಿ ಒಂದು ಬೈತನು ಅಂಚ ಎಂಕಲ್ನ ಈ ದೈವದ ಚಾಕರಿ ಬನಿಪಿನ ದುಂಬುತ್ತೆ ಉದಾಹರಣೆಗೆ ಎಂಕಲ ಪೆರಾರ ಕ್ಷೇತ್ರ ಅಂದು ಪೆರಾರ ಕ್ಷೇತ್ರ ಜಾತ್ರೆ ಬಂದಾಗ ಇಡೀ ಎಂಕಲ್ನ ಜಾತಿ ಸಮಾಜಗುಲ ಅಂಚನೆ ಇಡೀ ಗ್ರಾಮಸ್ಥರಿಗೆ ಬಾರಿ ಖುಷಿತ ವಿಷಯ ದುಂಬದ ಕಾಲು ಎಂಕಲ ಹಿರಿಯಾಗಲಿಗೆ ನೇಮ ಅನಿಪಿನ ಬಾರಿ ಕಮ್ಮಿ ಒಂಜಿ ಗ್ರಾಮ ದೈವದ ನೇಮ ಆನಂದ ಅಂಡ ಬೊಕ್ಕ ನೇಮ ಆಪಿನ ಬಾರಿ ಕಮ್ಮಿ ಇತ್ತೆ ಅಂಚತ್ತು ಇತ್ತೆ ಒಂಜಿ ಗ್ರಾಮೋಡು ಗ್ರಾಮ ದೈವ ಇತ್ತಂದಂಡ ಆ ಗ್ರಾಮವು ಪುರಂಜಿ 10 ಜನ ಬತ್ತದು ಜಾಗದ ಎತ್ತದು ಇಲ್ಲಿ ಕಟ್ಟದು ಮಾತ ಕುಳ್ಳುವೇರು ದೇವರು ಮಾತ ನಂಬೇರು ಇತ್ತ ನೇಮನ ಮಾತ ಎಂಗಿಲಿಗೆ ಮಸ್ತ್ ಅಪ್ಪದಂಡ ಇತ್ತ ನೇಮ ಜಿಂಜತ್ತದು ದುಂಬು ನೇಮ ಕಮ್ಮಿತ್ತನ್ನಲ್ಲ ಒಂಜಿ ಗ್ರಾಮಡು ಗುತ್ತು ಬರಿಕೆದ ಆವಾಡು ಅತ್ತನ್ನ ಗ್ರಾಮಸ್ಥರ ಆವಾಡು ಒಂಜಿ ಗ್ರಾಮ ದೈವದ ಚಾಕರಿ ಮಲ್ಪನಕ್ಲ ಮಿತ್ತು ಮಸ್ತ್ ಆ ಮೋಕಿನ ದಿವತ್ತೇರು ಇನಿಕಲ ಆ ಮೋಕಿನ ದೀತೇರು ಆ ಮೋಕಿನ ನಂಗೆ ಕೊರೊಂದುಳ್ಳೇರು ಅವು ಒಂಜಂಗಿಲಿ ಬಾರಿ ಸಂತೋಷದ ವಿಚಾರ ಇತ್ಲ ಕೂಡ ಒಂಜಂಗಿಲಿಗೆ ಸಂತೋಷದ ವಿಷಯ ಜನಕ್ಕೆ ಅಂಡ ಇತ್ತ ಈ ಊರನ್ನು ಬಿಡ್ದು ಪರ ಊರಿಗೆ ಎಂಗುಲು ಬುದ್ದು ಚಾಕಿರಿ ಮಲ್ಪೊಂಡ ಇನಿ ಮುಲಿಯರು ಕಟ್ಟಾರೆ ಅಂತ ಜನಜನಕ್ಲ ಒಂಜಿ ಅಭಿಪ್ರಾಯ ಇನಿ ಪೆರಾರ ಕ್ಷೇತ್ರಡು ಬ್ರಹ್ಮಬಲವಂಡಿ ಕಟ್ಟುನಾರು ನಮ್ಮ ದೈವಡು ಇನಿ ಆರು ಕಟ್ಟಾರೆ ಅಂದು ಒಂಜಿ ಸುದ್ದಿ ಆಪುಂಡು ಆತನಗೆ ಎಂಕುಲು ಪೋನಗೆ ಎಂಕ್ಲು ಆತು ಮೋಕೆರೆ ಎಂಗ್ಲಿಗೆ ಒಂಜಿ ಎಂಗ್ಲಿನ ಎದುಕೊನ್ನ ಅತ್ತನ ಎಂಗ್ಲಿ ಒಂಜಿ ಮಾತ ವ್ಯವಸ್ಥೆ ಎಲ್ಲ ಮಾತೊಂಜಿ ಗೌರವನು ಪಂಡ ಗ್ರಾಮ ದೈವ ಗಂಜಿ ಎತ್ತು ಗೌರವ ಉಂಡ ಅವೇ ಗೌರವನು ಆ ಚಾಕಿರಿ ಮಲ್ಪೊಚ್ಚಿದ ಎಂಕ್ಲಿಗೆಲ್ಲ ಇಡೀ ಗ್ರಾಮ ಉಡ್ಲಾಡು ಪರವರುಡ್ಲ ಆ ಗೌರವ ಎಂಕ್ಲಿಗೆ ಕೊರೊಂದುಲ್ಲೇರು ಎಂಗ್ಲಿಗೆ ಒಂಜಿ ಮಲ್ಲ ಸಂತೋಷದ ವಿಚಾರ 5 ನಿಮಿತ್ತದ ಮಲ್ಲ ಸಂಪತ್ತು ನಂಗೆ ಹೋಗುಲಜ್ಜಿ ಇನಿಕಾನಗ ಗೌರವ ಮಾತ ನಂಗೆ ನಮ್ಮ ಗ್ರಾಮ ದೈವದ ಅನುಗ್ರಹ ಒಟ್ಟು
ಆ ಗೌರವ ಮಾತನಂಕ ತಿಗೊಂದುಂಡು ಒಂಜಿ ಸಂತೋಷದ ವಿಚಾರ. ಬೊಕ್ಕ ಎಂಕಲ್ನ ಗ್ರಾಮ ಬುಡ್ದು ಪರ ಗ್ರಾಮ ಗೊಂಜಿ ಚಾಕ್ರಿ ಮಲ್ಪರೆ ಪೋಣುಂದಂಡ ಅಕುಲು ಗೌರವ ನಂಕೊನ ನಮಲ ಪೋದು ಪೊಗ್ಗುನಗ ನಮಕ್ಲೆ ಗೊಂಜಿ ಗೌರವ ನಮಲ ಕೊರುಡು ದಯಪಂಡ ದುಮ್ಮದ ಕಾರೋಡು ಎಂಕಲ ಹಿರಿಯ ಅಕುಲು ಉರಿಯ ಗೊಂಜಿ ಕೈ ಮುಗ್ಗಿಂಡಲ ತರೆ ತಗ್ಗಾದು ಬೆರಿ ಬೆಗ್ಗಾದು ಕೈ ಮುಗ್ಗುನು ಪಂಡ ಆತೊಂಜಿ ಭಯಭಕ್ತಿ ಇತ್ತನಕ್ಲೆ ಎಂಕುಲ್ ಲಂಚನೆ ಹೋದಕಲ್ನ ಜಾಲೆ ಕಾಡು ದಿನಗ ಅಕುಲ ನಮ್ಮೊಂಜಿ ನೇಮ ಕಟ್ಟಿನಾರು ಬತ್ತಿರೋ ಒಂಜಿ ಖುಷಿ ಉಂಡು ಪುನಕ್ಕೆ ಅಪ್ಪ ಎಂಕುಲ್ ಲಂಚನಕ್ಲೆ ಒಂಜಿ ನಮಸ್ಕಾರ ಕೊಡ್ದು ಅಕುಲು ನಂಗೊಂಜಿ ಅವೇ ಪ್ರತಿ ನಮಸ್ಕಾರ ಕೊಡ್ದು ನಮ್ಮ ಬೋದು ಕುಲ್ಲಕ ನಂಗೊಂಜಿ ಪೊಗ್ಗಿಲಕ ಒಂಜಿ ಬಾಜೆಲ ಅಥವಾ ನಮ್ಮ ಮತ್ತು ವಿಷಯವಿಲ್ ಮಾತ ಪಾತೆರ್ದು ಆ ಸಂತೋಷ ನಂಗೆ ಇನ್ನಿಕಲ ಅಕುಲು ಮಾತ ಪಟೊಂದುಲ್ಲೇರು ఒక పోదు కుల్ల కన్నం కొంజి కైకాల దగ్గర నీరు కొరిపేరు పరియర బాజలు కొరిపేరు అతను కుల్లెర పజ మాత కొరిపే దుంబు పజ పూర బాರಿ ಕಮ್ಮಿ ದುಂಬು ಸಂಪ್ರದಾಯ ಕೆಂಡ ಒಂಜಿ ದೈವದ ಚಾಕಿರದಾಗಲು ಮುಡೈನ ಮಡಲ್ಲು ಕುಲ್ದು ಬಣ್ಣ ಮಾಡುವಂತೀನಿ ಈ ಪಜ ಹಿಡ್ದಲ್ಲ ಆ ಮಡಲಿಗೆ ಬಾರಿ ಮಹತ್ವ ಗಡ್ಡನೆ ಪಜ ಕುರ್ಪುಂದಂಡಲ ಅಕುಲು ಯೂಸ್ ಮಲ್ದನ ಪಜನ್ನು ಕುರಿಯರ ಬಲ್ಲಿ ದೈವದ ಚಾಕಿರಿ ಕಟ್ಟನೆ ಬತ್ತಂದಂಡ ಕೊಂಜ ಹೊಸ ಪಜ ಕೊರಡು ತತ್ತನ್ನ ಮಡಲು ಕೊರಡು ಅಕುಲು ಯೂಸ್ ಮಾಡ್ದನ ಪಜ್ಜಿನ ಅಕುಲು ಕೊರಿಪಿಲ್ ನೆಜ್ಜಿ ಬಣ್ಣ ಆ ಸಂಪ್ರದಾಯಕ್ಕೆ ಗೊತ್ತುಂಡು ಸಾಧಾರಣ ಮಟ್ಟಿಗೆ ದಯಪಂಡ ಎಂಕಲ್ನ ಗ್ರಾಮ ದೈವದ ಚಾಕಿರಿ ಮಲ್ಪನ ಅಕುಲು ಬತ್ತೇರ್ನಂದ ಅಕುಲು ಬಾರಿ ನಿಷ್ಠದ ಅಕುಲು ಬಾರಿ ಭಯಭಕ್ತಿದ ಪಂಜಿ ಯೋಚನೆ ಅಕ್ಲೆಗಳು ಒಪ್ಪುಂಡು ಅಂಚಾದ ಎಂಕ್ಲೆ ಪಜೆ ಕೊರಪುನಂಜಿ ಹೊಸ ಪಜೆ ಕೊರಡು ತತ್ತಂಡ ದುಂಬು ಮಡಲು ಕೊರು ಅಂತೇರಿ ಆ ಮಡಲು ಕುಲ್ದು ಎಂಕಲ್ನ ಎಂಚಿನ ಮಾತ ದೈವದ ಚಾಕಿರಿಂಡ ಆ ಮಡಲು ಕುಲ್ದು ಎಂಕುಲು ಮಲ್ತೊಂತ ನಿತ್ಯ ಮಡಲು ಬಾರಿ ಕಮ್ಮಿ ಆತಂಡು ಮಡಲು ಮುಡಿಪುನ ಅಕುಲು ಎಜ್ಜೇರು ಅಂಚಾದ ಹೊಸ ಭಜನೆಗಂತದ ಮಾತನಕ ಕೊರೊಂದುಲ್ಲೆ ರಡ್ಡನೆ ಯಾಣೆತ್ತಂಜಿ ಕರಾರ ಕ್ಷೇತ್ರಡ ಅವಡೆ ಅತ್ತು ಬಾಕಿ ಕ್ಷೇತ್ರಡ ಒಂಜಿ ಅರಸು ಕುಂಜಿರಾಯರ ಅತ್ತು ಜಾರಂದಯನ ಅತ್ತು ಜಿಮಾದಿನ ಅತಿ ಬೇತೆ ಪರಿವಾರ ಶಕ್ತಿಯಲ್ಲಿ ಒಂಜಿ ಚಾಕಿರಿ ಮಲ್ಪುನೆ ಅಪ್ಪಂದ ಯಾನು ಕುಡೊಂಜಿ ಎನ್ನ ಆತ್ಮಮಿತ್ರ ಚಿತ್ರೊಂಜಿ ಯಾರನ್ನ ಇಲ್ಲಡಿ ಚಾಕಿರಿ ಮಲ್ಪರೆ ಪೋಯಂದಂಡ ಪುದರ ಬಂಡ್ಲೆ ಪೂಜರಾರ್ ಎನ್ನ ಪಂಜುರ್ಲಿ ಘಟನೆ ಬತ್ತೆ ಎನ್ನ ಜಿಮಾದಿ ಘಟನೆ ಬತ್ತೆ ಎನ್ನ ಬಲಂಡಿ ಘಟನೆ ಬತ್ತೆ ಆ ಮೂವಕ್ಕೆ ಉಂಡಕ್ಲೆ ಈ ಕೆಲವು ಕೊಟ್ಟು ಪುದರ ಪನ್ಪೇರು ಕೆಲವು ಕೊಡ್ಡು ಎನ್ನ ಜಿಮಾದಿ ಘಟನೆ ಬತ್ತೆ ಎನ್ನ ಜಿಮಾದಿ ಬತ್ತೆ ಎನ್ನ ಜಾರಂದ ಬತ್ತೆ ಎನ್ನ ಪಂಜುರ್ಲಿ ಬತ್ತೆ ಪನ್ಪಿನ ಆ ಭಾವನೆಡು ನಮ್ಮನ್ನು ಲೆಪ್ಪೇರು ಅವು ಇಂಗ್ಲೆಗೆ ಬಾರಿ ಸಂತೋಷದ ವಿಚಾರ. ಬಕ್ಕೊಂಜಿ ಸಂತೋಷದ ವಿಚಾರ ಇಂಜಕೆಂಡ ಎನ್ನ ಹಿರಿಯರಿಗಿಲ್ಲ ಸರಕಾರದಾಲ ಅರೆಗಾವಡು ಎಂಕಾವಡು ಆ ಸನ್ಮಾನ ಆತ ಜಿಡ್ಲ ಎಂಕುಲು ಏತುಕೊಡ್ಡು ಗ್ರಾಮದೇವದ ಚಾಕಿರಿ ಮಲ್ಪನ ಅಲ್ಪ ಎನ್ನ ಪಪ್ಪಗಲ ಮಸ್ತ್ ಕಡೆಟ್ಟು ಸನ್ಮಾನ ಮಲ್ತದೊಂಜಿ ಗುರಿ ಸೇರು ಅಂಚನೆ ಆರು ಮಲ್ಪುನ ಚಾಕಿರ್ ದೌಲು ಇತ್ತೆ ಯಾನ ಮಲ್ತೊಂದುಲ್ಲೆ ಎಂಕಲ ಮಸ್ತ್ ಕಡೆಟ್ಟು ಆ ಎಂಕುಲೊಂಜಿ ಜಿಮಾದಿ ಘಟನೆ ಒಂಜಿ ಸನ್ಮಾನ ಮಲ್ಪೊಡು ನಮ್ಮ ಅವಳು ವಾಪುರ್ ತೆಗೆಂಡು ಅವಳು ಬ್ರಹ್ಮಕ್ಲಾಶ ಆಪುಂಡು ಜೀರ್ಣೋದ್ಧಾರದ ಬ್ರಹ್ಮಕ್ಲಾಶ ಆಪಿನ ಪೊರ್ತುಡು ಆ ನಮ್ಮ ಜಿಮಾದಿ ಚಾಗ ಮಲ್ಪುನ ನಮ್ಮೊಂಜಿ ಸನ್ಮಾನ ಮಲ್ಪೊಡು ಅತ್ತ ನಮ್ಮೊಂಜಿ ಜಾರದಾಯ ಘಟನೆಯಾಗಿ ನಮ್ಮ ಆಗೊಂದು ಸನ್ಮಾನ ಮಲ್ಪೊಡು ಅಂಚನೆ ಮಸ್ತ್ ಸನ್ಮಾನ ಮಾತ ಎಂಗ್ಲೆಗ್ ಮಲ್ತದೇರು ಇತ್ತೆಲ್ಲ ಮಲ್ತೊಂದುಲ್ಲೇರು ಒಂಜಿ ಬಾರಿ ಸಂತೋಷದ ವಿಚಾರ. ಬೊಕ ಸರಕಾರವ್ರ ತಿಂಗ್ಲೆಗ್ ವಾ ಸನ್ಮಾನ ತಿಗದಿಜಿ ಅಂದ್ರೆ ಪ್ರಯತ್ನ ಮಲ್ತೊಂದುಲ್ಲ ಇನ್ನೆತ್ತೆಲ್ಲೆಲ್ಲ ತಿಕ್ಕು ಅನ್ಪಿನತ್ತ ಒಂಜಿ ಆ ಮನಸ್ಸು ಆ ಆಸೆ ನಮ್ಮ ಪಾಲ್ಡು ಉಂಡು ಆ ಪ್ರಯತ್ನ ಮಲ್ತೊಂದುಲ್ಲ ಆ ಪ್ರಯತ್ನಕ್ಕೆ ತಕ್ಕ ಚಿತ್ತನ ಆ ಫಲನು ಎಂಕುಲು ಮಾ ಚಾಕಿರಿ ಮಲ್ಪೊಚ್ಚಿತ್ತನ ಶಕ್ತಿಲು ಕೊರೂರ ಪನ್ಪೊಚ್ಚಿತ್ತಂಜ ಭಕ್ತಿ ಎಂಕಲ್ಲ ಇನಿಕ್ಲ ಉಂಟು. ನೆಟ್ಟು ಕೂಡ ಒಂಜಿ ತೆಂಕಲ್ನ ಹಿರಿಯಾಕಲ್ನ ಕಾಲೋಡು ತೆ ಮುಲ್ತುರ್ದು ಬಂಟ್ವಾಳಡು ಒಂಜಿ ನೇಮ ಉಂಡು ಬನ್ಕ ನೇಮತ್ತಂಡ ಒಂಜಿ ವಾರಗು ದುಂಬಿ ಆಗಲ್ನ ಅಟನೆ ಪಾಪ ತಯಪಂಡ ಒಂಜಿ ಖುಷಿ ಆಗ್ಲೇದು ಅವಳ ನೇಮ ಇತ್ತೆ ಸೋಮವಾರ ಅಂದಂಡ ಅಕುಲು ಐಕ್ ಬೋಡ ಆಪಿಚ್ಚಿದ ಸಾಮಾನು ಮಾತ ಗಂಟನ್ ಮಾತ ಕಟ್ಟದು ಆ ನೇಮ ಆಪನೆ ಇಲ್ಲಡೆ ಶನಿವಾರ ಬೋತಿಲ್ಲೊಂಡು ಪಂಡದಾಗ ನಾ ಕಾಲೋಡು ರಡ್ಡು ಒಂಜಿ ಪುಡಿ ನುಪ್ಪು ದಿನಪನ ಒಂಜಿ ಅರೆ ಮುಟ್ಟದೊಂಜಿ ಬಂಗತ್ತಂಡು ಆ ಕಾಲೋಡು ಅಂಚನೆ ನೇಮ ಮಾತ ಮಸ್ತ್ ಕಮ್ಮಿ ಹಾಕಲೇಗ ಇತ್ತೆ ಅಂಚತ್ತು ಇತ್ತೆ ದುಂಬುದ ಕಾಲೊಡ್ದು 10 ಪಾಲು ಹೆಚ್ಚ ನೇಮ ಉಂಡು 10 ಪಾಲು ನೇಮ ಹೆಚ್ಚಂಡು ಮಾತ ಎಂಕಲ್ನ ಕುಲಗಾಸ್ಪದಾಗ್ಲೇಗ ನೇಮಗು ಕಮ್ಮಿಚ್ಚಿ ದುಂಬುಡ್ದು 10 ಪಾಲು ಹೆಚ್ಚ ನೇಮ ಆಪುಣಿತ್ತೆ ಅಂಚಾತಿತ್ತೆ ಅವರ ಎಂಗ್ಲೆಗ್ಲ ಅಂಚನೆ ಒಂಜಿ ಕಡೆ ತಕ್ಕ ವಯಸ್ಸೊಂದು ಕುಡೊಂಜಿ ಕಡೆಗೆ ಪೋಪ ಕುಡೊಂಜಿ ಕಡೆ ತಾದು ಕುಡೊಂಜಿ ಕಡೆಗೆ ಪೋಪ ದುಂಬುದ ಕಾಲು ಅಂಚತ್ತು ದುಂಬುದ ಕಾಲು ಒಂಜಿ ಕೋಟು ನೇಮ ಕಟುಂದಂಡ ಬೊಕ್ಕ ಮನದಾನಿ ನೇಮ ಕಟ್ಟುಂಡು ದುಂಬುದ ಕಲ್ನ ಇತ್ತೆ ಅಂಚತ್ತು ಇತ್ತೆ ನೇಮ ಹೆಚ್ಚ ಆಯಟ್ಟಾತ್ರ ಒಂಜಿ ಕೋಟು ಪೋದು ಕಟ್ಟದು ಅವಿನ ಮುಕ್ತಿದು ಕುಡೊಂಜಿ ಕೋಡಿಗೆ ಪೋಪಿನೆಲ್ಲ ಉಂಡು
ಅಪ್ಪ ಇಂಗಳ ಹಿರಿಯಾಕನ ಕಾಲಡು ಅಂಚಜ್ಜಾನು ಒಂಜಿ ರಾತ್ರಿ ಒಂಜಿ ಕೋಡು ಒಂಜಿ ನೇಮ ಕಟ್ಟಿರಂದಂಡ ಬೊಕ್ಕಾಕುಲು ಕೂಡ ನೇಮ ಕಟ್ಟುಡುಂದಂತ ಮೊನದನ್ಯಾಡು ಅವು ಪಂಡಲಕ್ಕುಲು ಕಟ್ಟಾಯರು ಇತ್ತೆ ಕಾಲ ಸ್ಥಿತಿ ಅಡೆ ಮುಟ್ಟಾತನು ದುಂಬುಡ್ದು 10 ಪಾಲು ನೇಮ ಹೆಚ್ಚಾತನು. ಬೊಕ್ಕ ನಂಗೆ ಕೊಂಜಿ ಖುಷೀತ ವಿಚಾರಂಜಂದಿಕೆ ಅಂಡ ತೆಂಕಲ್ನ ಪೆರರ ಕ್ಷೇತ್ರ ಆವಡು ಅತ್ತಂಡ ಬಾಕಿ ಉಡ್ದು ಬಾಕಿ ಕ್ಷೇತ್ರ ಎತ್ತಂದಂಡ ಅಲ್ಪ ಮಾತ ದುಂಬು ಈ ಸಂಘ ಸಂಸ್ಥೆ ಮನಪಿನಜ್ಜಾನು ಈ ದೇವಸ್ಥಾನಗೂ ಪೋಪಿನಿ ಅವರು ಸೇರ್ನು ಅಲ್ಪ ಸೇರಿದ ಅಲ್ಪ ಪಾತಿರ್ದು ಆ ಒಗ್ಗಟ್ಟಿದ ಅಲ್ಪ ಮಲ್ತೊಂತೇರು ಇತ್ತೆ ಒಂಜಿ ಊರುಡು ಪೂರ ಜವನಿರಲ್ಲ ಒಗ್ಗಟ್ಟಿಡು ಅಲ್ಪ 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 ಒಂಜಿ ಸಂಘ ಸಂಸ್ಥೆಯನ್ನು ಮಾತ ಕಟ್ಟದು ಒಂಜಿ ಜಾತಿ ಸಮಾಜದ ಆಡು ಅತ್ತನೊಂಜಿ ಊರುಡ ಆವಡು ಅತ್ತನೊಂಜಿ ಬೇತೆ ಜಾತಿದ ಸಮಾಜ ನೇಮ ಆಪುಂಡು ನಂದ ಐಕ್ ಮಸ್ತ್ ಒಂಜಿ ಪ್ರೋತ್ಸಾಹ ಕೊರ್ಪೇರು ಇನಿ ಆಯ್ನೆಲ್ಲ ಕೋಲಗೆ ನಮ್ಮಡಿ ಮಾತ ಪೋಡು ಅಲ್ಪ ಒಂಚೂರ ಮಾತ ಬೇಲೆ ಮಲ್ಪೋಡು ನಮ್ಮಲ ಐಕ್ ಸೇರೋಡು ಪಂಪಿನ ಒಂಜಿ ಪ್ರೋತ್ಸಾಹವನ್ನು ಮಾತ ಮಸ್ತ್ ಜವನಿಯರು ಕೊರೊಂದುಲ್ಲೇರು ಅವೊಂಜಿ ಬಾರಿ ನಂಗೆ ಸಂತೋಷದ ವಿಚಾರ. ಈಗ ಒಂಜಿ ದೇವಸ್ಥಾನ ಲಂಚನೆ ಗ್ರಾಮಸ್ಥರಿಗಾಡು ಅತ್ತನ ಚಾಕಿದಾಗಲೆಗಾಡು ಮತ್ತು ಈ ಒನಸು ಮತದ ಅಲಜ್ಜಿ ನಮ್ಮೆಲ್ಲೆಲ್ಲ ನಮ್ಮ ಒಣಸು ಮಲ್ತದ್ದು ಪೋ ಅಂತ ಪನ್ನಪ್ಪ ಬಂಗದ ಕಾಲ ಇತ್ತೆ ಅಂಚಿನೊಂಜಿ ಪರಿಸ್ಥಿತಿ ಇತ್ತನ್ನಲ್ಲ ಈ ಸಂಘ ಸಂಸ್ಥೆದಾಗಲು ಮಾತ ಒಟ್ಟಿಗೆ ಅದು ಯಾನು ಅರಿ ಕೊರ್ಪೆ ಯಾನು ತಾರಾಯ ಕೊರ್ಪೆ ಯಾನು ತರಕಾರಿ ಕೊರ್ಪೆ ಅನ್ಪಿನೊಂಜಿ ಆ ಒಗ್ಗಟ್ಟನ್ನು ಒಂಜಿ ಸಾನ್ನಿಧ್ಯೋಡು ತೊಚ್ಪಾದು ಇದು ಒಂಜಿ ಒನಸುಗಾಡು ಅತ್ತನ ಒಂಜಿ ಕಾರ್ಯಕ್ರಮಕ್ಕುಲ ಆ ಒಗ್ಗಟ್ಟಿನ ತೊಚ್ಪ ಒಂದುಲ್ಲೇರು ಅಂಚ ನಂಗೆ ಈ ಜವನಿಯರ್ನ ಈ ಸಂಘ ಸಂಸ್ಥೆದ ಮಿತ್ರ ನಂಗೆ ಬಾರಿ ಮಲ್ಲ ಅಭಿಮಾನಲ ಬಾರಿಂಜಿ ಖುಷಿಲ ಅವೇ ದುಂಬುದ ಕಾಲೊಂಜಿ ನೇಮ ಆಪುಂಡು ನಂಡ ಕಾಲಿಂಜಿ ಮೈಕ ದಿ ಒಂತುನು ಮೈಕ ಇತ್ತೆಂಚತ್ತು ಇತ್ತೆ ನೇಮ ಆಪುಣಂದು ಗೊತ್ತೇ ಸಾತಿಗೆ ಈ ಸಂಘ ಸಂಸ್ಥೆ ಜವನಿಯರು ಮಾತ ಒಟ್ಟಿಗೆ ಅದು ಬರ್ಪಿನಿ ಬ್ಯಾನರ್ ಕಟ್ಟುನು ಅತ್ತನ ಬಾಕಿ ಇತ್ಯಾದಿ ಅಲ್ಪ ಮತ್ತು ಇಂಚಿನ ಮಾತಂಜಿ ಕಾರ್ಯಕ್ರಮ ದುಂಪ ಪಾಡ್ನನ ಇಂಚಿನ ಮಾತಂಜಿ ಲೆವೆಲ್ ಮಲ್ಪರ ಎತ್ತಂಡ ಅತ್ತಂಜಿ ಫಜರಿಗೆ ಎತ್ತುನನ ಇಂಚಿನ ಮಾತಂಜಿ ಒಗ್ಗಟ್ಟಿಡು ಬದದು ಕಾರ್ಯಕ್ರಮ ಸೇರಿದು ಪೊರ್ಲು ಮಂತು ಕೊಡ್ತೇವೆ. ನಮ್ಮ ಇತ್ತದ ಕಾಲುಡು ಒಂಜಿ ಗ್ರಾಮ ದೇವಸ್ಥಾನಡು ಖಾಲಿ ನೇಮ ಕಟ್ಟಿನಾಗ್ಲೆಂಕುಲು ಮಾತ್ರ ಬತ್ತು ಪ್ರತಿ ಒಂಜಿ ವರ್ಗೋಗಲ ಆ ಗ್ರಾಮ ದೈವದ ಸಾನ್ನಿಧ್ಯಡು ಅಲ್ಪ ಚಾಕಿರಿಂದ ಮನಿಪಿನೊಂದು ನಮ್ಮೊಂಜಿ ಕುಟುಂಬದವ್ರು ಪನ್ಕ ಒಂಜಿ ಕುಟುಂಬಡು ಐನು ಕವರ್ ಇತ್ತಂದಾಂಡ ಆ ಕುಟುಂಬಡು ಐನು ಕವರ್ ಇತ್ತಂಡಲ ಆ ಕುಟುಂಬಡೊಂಜಿ ವರ್ಮ ದೈವಲು ಉಪ್ಪ ವರ್ಮ ದೈವಲು ಇತ್ತಂದಂಡ ಈ ಐನು ಕವರ್ ದಕ್ಲೆಗಲ ಆ ವರ್ಮ ದೈವದ ಚಾಕಿರಿ ಮಲ್ಪೊಚ್ಚಿತ್ತೊಂಜಿ ಹಕ್ಕು ಉಪ್ಪುಂಡು ಇತ್ತೆ ಕೆಲವಂಜಕೆಂಡ ಅಕುಲು ವಿದ್ಯಾಭ್ಯಾಸ ಮಾತ ಕಲ್ತದ್ದು ಪರ ಊರು ಮಾತ ಪೋಪೇರು ಅಪ್ಪ ಅಲ್ಪ ಈ ಚಾಕಿರಿ ಮಲ್ಪೇರು ಹಾಪುಜಿ ಇತ್ತಿನ ಕುಟುಂಬದ ಅಕುಲೆಲ್ಲ ಸೇರಿದವಂಜಿ ಆ ಚಾಕಿರಿ ಮಾತ ಮಲ್ಪೋಡು ಹಾಪುಂಡು ಅವಿನಿತ್ತೆ ಕೆಲವು ಕರೆಕ್ಟ್ ಆ ಚಾಕಿನ ಅಕುಲು ಬುಡಿ ಎಡ್ಡಲ ಆ ಗ್ರಾಮ ದೇವಲ ಆ ಚಾಕಿರಿನ ಬುಡು ಪೂಜೆರು ಇನಿ ಅತ್ತೆಲ್ಲ ఆయన ಎಂಚಾಲ ಮಲ್ತದು ಕಂತದು ಅಕಲ ಸಾನ್ನಿಧ್ಯೋಗ ಎತ್ತಾದು ఆయన ಕೈಟ್ ಆ ಚಾಕಿರಿನ ಮಲ್ಪವೇರು ಒಂದು ಬಾರಿ ನಂಗೆ ಕೊಂಚ ಸಂತೋಷದ ವಿಚಾರ. ಇತ್ತೆ ಕೆಲವು ಗ್ರಾಮ ದೈವದ ಆ ಕೊಡಿಯಟ್ಟು ಒಂದು ಆ ಚಾಕಿರಿ ಮಲ್ಪರೆ ಕೆಲವು ಜವನರಿಗೆ ಬೇಜಾರು ಹಾಪುಂಡು ಕೆಲವು ನಾಚಿಕೆ ಹಾಪುಂಡು ದಯಪಂಡು ಅಕುಲು ಮಸ್ತ್ ವಿದ್ಯೆ ಕಲ್ತೊಪ್ಪೆ ನಾತ ಕಲ್ದಿನ ವಿದ್ಯೆ ಕಲ್ದಿನೇ ಯಾನು ಈ ದೇವದ ಚಾಕಿರಿ ಹೆಂಗೆ ದಾದೆಕ್ ಒಂದು ಅಂಜಿನಂಜಿ ಮಾತಪ್ಪುಂಡು ಆ ಮನಸ್ಸು ಆಡೆ ಇತ್ತನ್ನಲ್ಲ ದೇವರೇ ಬಿಡು ಪೂಜೆರು ದಯವನ್ನು ನಮ್ಮ ತುಯಿನ ಮಟ್ಟಿಗೆ ಯಾನೊಂಜಿ ಗರೇಟಿ ಕೊಲ್ಲೂರು ಬಂದ ಕ್ಷೇತ್ರೋಡು ಈ ಚಾಕರಿ ಮಲ್ಪ 2 ವರ್ಷ ಓದಿತ್ತೆ ಪೋನಾಗ ಅಲ್ಪ 6 ಪೈಲಟ್ ಇಮಾನೋಡು ಪೈಲಟ್ ಆರು ಅರೇಗ ಪೈಲಟ್ ಆದ ಉಪ್ಪುನಾಗನೇ ಆವೇಶ ಬತ್ತಾದ ಆದ ಕುಟುಂಬದ ದೈವ ಜಿಮಾದಿ ಆವೇಶ ಬತ್ತಾನಾಗ ಅವಳು ಮಾತಾಕ್ಲು ಪೋಡಿಗೆ ಆದ ಪಿನ್ನೆ ಊರಿಗೂ ತೆರಿಪದ ಪಿನ್ನೆ 6 ಪೈಲಟ್ ಬೇಲೆ ಇತ್ತನ್ನಲ್ಲ ಊರಿಗೂ ಬತ್ತೇರು ಬತ್ತ ದೈವನ ದರ್ಶನ ಮಲ್ಪೋನಾಗ ದೈವ ಅಲ್ಪ ಅಪ್ಪನೆ ಕೊರಂಡು ಮೆನೆಯಾನು ಬತ್ತದೆ ಮೆನ್ನ ಚಾಕಿರಿ ಮಲ್ಪೋಡು ಇನಿಕ್ಕಲಾರು ಆ ಧೂಮಾವತಿ ದೈವದ ಚಾಕಿರಿ ಮಲ್ತದು ಪೈಲಟಾದೇ ಆ ಉದ್ಯೋಗವನ್ನು ಮಲ್ತೊಂದುಲ್ಲೇರು ಒಂದು ಮಾತ ಈ ಚಾಕಿರಿ ಮಲ್ಪನ ಎಂಕ್ಲೆಗ್ ಆ ವಿಷಯವನ್ನು ಕೇನ್ನಾಗ ಎಂಕ್ಲೆಗ್ ಒಂಜಿ ಸಂತೋಷದ ವಿಚಾರವು ಅಪಂಡ ದೇವರನೊಂಜಿ ಆ ಕಾರ್ಣಿಕ ಆ ಚಾಕಿರದ ಮುಖೇನ ಜಗತ್ತಿಗೆ ತೋಜಿದು ಬರ್ಕೊಂಡು ಇನ್ನು ನಂಗೆ ಬಾರಿ ಒಂಜಿ ಸಂತೋಷದ ವಿಚಾರ. ಆನ ಇತ್ತೆ ಸಾಧಾರಣ ಮಟ್ಟಿಗೆ ಪ್ರತಿ ಒಂಜಿ ಗ್ರಾಮಡ್ಲ ಪ್ರತಿ ಒಂಜಿ ಊರುಡ್ಲ ಗ್ರಾಮ ದೈವದ ಪ್ರತಿ ಒಂಜಿ ಸೇವೆ ಆನಗಲ ಇತ್ತದ ಹೊಸ ಪೀಳಿಗೆದ ಜವಲಿರು ಆಯ್ನಾತು ಉಚ್ಚೇದನ ಪಟ್ಟೊಂದು ಆ ಸಾನ್ನಿಧ್ಯಕ್ಕೆ ಬರ್ತದು ಆ ಕೆಲಸವನ್ನು ಆ ಪೊರ್ಲು ಮತ್ತು ಕೊರ್ಪಿನ ತೂನಾಗ ನಂಗೆ ಬಾರಿ ಖುಷಿ ಆಪುಂಡು ದುಂಬುದ ಕಾರಡು ಒಂಜಿ ಇಲ್ಲಾಲು ಒಂಜಮ್ಮ ಗಂಜನ ಜೋಕುಲಂಡ
ಪೊಪ್ಪ ಬೋಪೇರು ಚಾಕಿರಿಗೆ ಪೊಪ್ಪನೊಟ್ಟಿಗೆ ಐನು ಜೋಕ್ಲರಿಗೆ ಇತ್ತನಲ್ಲ ಉರಿಮಗೆ ಮಾತ್ರ ಬೋಪಿನಿ 4 ಜನ ಆಯ್ನ ನಿಕ್ಕು ಬೋಪೆ ಉದಾಯಗಂಡ ಆ ಪೊಪ್ಪನೊಟ್ಟಿಗೆ ಐನೆಲ್ಲ ಒಟ್ಟಿಗೆ ಪೋಯಿರಂದಂಡ ಆ ಗ್ರಾಮ ದೈವ ಸಾನ್ನಿಧ್ಯಡು ದೈವ ದೇವರಿಗೆಲ್ಲ ಖುಷಿ ಆಪುಂಡು ತೂಪಿನ ಜನಗಳಿಗೆಲ್ಲ ಖುಷಿ ಆಪುಂಡು ಓಲ ಆಯ ನಮ್ಮ ಚಾಕಿರದೆ ಆಯ್ನ ಐನ್ ಜೋಕುಲ್ಲ ಆಯ್ನೊಟ್ಟಿಗೆ ಬೈದೇರು ಪನಿಪಿನ ತುಯ್ಯ ಪನಿಪಿನಾಗ್ಲಂಜಿ ಖುಷಿ ಆಪುಂಡು ಇತ್ತಿನ ಜಾತನಿಗೆ ಅಂದ ಉರಿ ಮಾತ್ರ ಪೊಪ್ಪ ನಿಮಿತ್ತ ಮೋಕದ್ದೀದು ನನ್ನ ಪೊಪ್ಪ ಅವ್ರು ಸಾನ್ನಿಧ್ಯಗೂ ಚಾಕಿರ ಬೋತೇರು ಪ್ರಾಯಾಂಡು ಊರುವೆರ 10 ವೇರ ಬಾಜೆಲ್ಲ ಬಂದು ಆ ಭಯಭಕ್ತಿರು ಒರಿ ಬೋಪೆ 4 ಜನ ಇಲ್ಲಲೆ ಕುಲೋನುವೇರು ಅಂಚತ್ತಿ ಇತ್ತೆ ಸಾಧಾರಣ ಮಟ್ಟಿಗೆ ಜವನಿರು ಮಾತ್ರ ಒಟ್ಟಿಗೆ ಸೇರಿದು ಆ ಸಾನ್ನಿಧ್ಯಡು ಆ ಚಾಕಿರ್ನ ಮಲ್ತೊಂದುಲ್ಲೇರು ಒಂದಿನ ತೂನಾಗ ನಂಗೆ ಬಾರಿ ಒಂಜಿ ಖುಷಿ ಆಪು ಎಂಕುಲು ಮಲಮಲ್ಲ ದೈವದ ಚಾಕಿರದಕುಲು ಒಂಜಿ ವರ್ಷಕ್ಕೆ 16 ತಿಂಗಳು ಆಜಿ ತಿಂಗಳು ಮಾತ್ರ ಎಂಕಲ ನೇಮದ ಕುಲ ಕಸಬುಪ್ಪುನು ಬಾಕಿ ಎನ್ಮ ತಿಂಗಳು ಎಂಕಲಿಗೆ ಕಸಬುಜ್ಜಿ ಆ ಪಂಡ ಎಂಕುಲು ದಾದ ಮಲ್ಪ ಅನ್ಪಿಂಜಿ ಪ್ರಶ್ನೆ ಎಂಕುಲು ಆಜಿ ತಿಂಗಳು ಬೆನ್ನಿನೇನು ಅವಿನ ಜಾಗ್ರತೆ ದೀದು ಬೊಕ್ಕದ ಎನ್ಮ ತಿಂಗಳುಳ್ಳ ಈ ಆಜಿ ತಿಂಗಳು ಬೆನ್ನಿನೆಟ್ಟು ಆ ಎನ್ಮ ತಿಂಗಳು ಎಂಕುಲು ಸುಧಾರ ತೊಂದು ಪೋಡು ಬಾಕಿ ಎಂಕಲಿಗೆ ಎಂಜಿಗೆಂದ ಎಂಕಲ್ನ ಕುಲ ಕಸಬು ಬಿಡ್ದು ಬೇತೆ ಹೋದು ಕಲ್ಲು ತುಂಬುನಾನ ಅತ್ತನ ಮಣ್ಣು ತುಂಬುನಾನ ಅತ್ತನ ಕೇಯಿ ತುಂಬುನಾನ ಅತ್ತಂದ ಈ ಪ್ರತಿಯೊಂಜಿ ಬೇಲೆಗೆ ಎಂಕುಲು ಪೋಪಿಲ ಕಜ್ಜಿ ದಾಯಕೆಂಡ ಎಂಕುಲು ಒಂಜಿ ವೇಳೆಗೆ ಎಂಕಲಿಗೆ ಆತ ಕಷ್ಟೋಡು ಎಂಕುಲು ಇತ್ತನ್ನಲ್ಲ ಆ ಬೇಲೆಗೆ ಪೋಯಂದಂಡ ಅಲ್ಲ ಪೆರದ ಬಲಂಡಿ ಕಟ್ನ ರವಲ್ ಪೋದು ಕಲ್ಲು ತುಂಬೊಂದುಲ್ಲೇರು ಪಂಡೆಂಗ್ಲೊಂಜಿ ಅಪಮಾನ ಆಪುಂಡು ಐಕ್ ಬೋಡಾದು ಎಂಕುಲು ಆಜಿ ತಿಂಗಳು ಬೆನ್ನಿನೇನೆ ಆ ನೆಕ್ಸ್ಟ್ ಎನ್ಮ ತಿಂಗಳುಲ್ಲ ಆ 16 ತಿಂಗಳು ಎಂಕುಲು ಆ ಜಾಗ್ರತೆ ಎಂಕಲಿಗೆ ಬದುಕೊಡಾಪುಂಡು ಬಕ್ ಇತ್ತೆ ಎಂಕಲ್ನ ಹಿರಿಯಾಕಲ್ನ ಕಾಲೊಂಜಿ ದೈವದ ಕೊಡಿಯೇಟ್ರು ಎಂಕಲ್ನ ಕಾಲೋಡು ಕೆಲವು ಮತ್ತೆ ವ್ಯತ್ಯಾಸದ ಗುಣಲುಂಡು ಹಿರಿಯಾಕಲ ಎಂಜೆಂಡಾಕುಲು ಅಕಲ್ನ ವೇಷಭೂಷಣ ಮಲ್ತೇರು ಗುಡ್ಡದ ಕೇಪಲ ಪೂನು ಕಂತೇರು ಅವೇನೆ ಕಟ್ಟೇರು ಅವೇನೇ ಶರೀರಗೂ ಮುಡಿದು ದೈವದ ಚಾಕಿರಿ ಮಲ್ತೊಂತೇರು ಈ ಅಂಗಡದ ಪೂ ಬಾರಿ ಕಮ್ಮಿ ಇತ್ತೆ ಗುಡ್ಡೆಡು ಕೇಪಲ ಪೂ ಇಜ್ಜಿ ಕೇಪಲ ಪೂ ದಾಂಟೆಂಟ ಹತ್ರ ಈ ಬಾಕಿ ಮತ್ತೆ ಇಂಚಿನ ಮಾತ ಪೂ ಮಾತೊಂಡ ಐನು ಮಾತೊಂಜಿ ದಯಬಣ್ಣೊಂಜಿ ಗ್ರಾಮ ದೇವ ಪೊರ್ಲು ತೋಜೋಡು ನಂಡ ಐಕೆ ತಕ್ಕ ಹತ್ತಿರ ಆ ವೇಷಭೂಷಣ ಮಾತ ನಮ್ಮಲ್ಪೋಡು ಮಲ್ತನ್ನ ಮಾತ್ರ ಒತ್ತೆ ಪೊರ್ಲು ತೋಜುನು ದುಮ್ಮದ ಕಾರುಡು ಪೊರ್ಲುಗುಂದಿತ್ತಿನತ್ತು ಭಯಭಕ್ತಿಗಿತ್ತಿನ ಇತ್ತೆ ಪೊರ್ಲು ಆಂಡನೆ ನಷ್ಟುವಂತೆ ಜನಕ್ಕೂ ಜಾಸ್ತಿ ಬರ್ಪೇರು ಅಂಚತ್ತೆ ಕೆಲವು ವ್ಯತ್ಯಾಸಲು ಮಾತ ಕೊಡಿಯಟ್ಟು ಉಂಡು ಮಕ್ಕ ದುಂಬಂಜಗೆಂಡ ಇನ್ನೊಂಜಿ ದೈವದ ಕೊಡಿಯಾಯ್ತು ಒಂಜಿ ಬಂಡಾರ ಬತ್ತದ ಒಂಜಿ ನೇಮ ಆವಡುಂದಂಡ ಈ ಮಡಲ್ದ ದೊಂಪ ಆವಡು ಮಡಲ್ದ ದೊಂಪ ಬಾರ್ದು ಆ ಕೊಡಿಯರ್ತ ಉಲಾಯ್ಡು ಆ ಅಂಗನಗು ಈ ಅಂಬಿ ಆಡ್ಪೋಡು ಅಂಬಿ ಆಡ್ತದೇನು ಮಾತ ಶುದ್ಧ ಮುದ್ರಿಕೆ ಮಲ್ಪನೊಂಜಿ ಪದ್ಧತಿಲುಂಡು ಇತ್ತೆ ಕೆಲವು ಕಡೆ ಇಟ್ಟು ಮಡಲ್ ದೊಂಪ ಉಪ್ಪುಜಿ ಈ ಶಾಮೆ ಅಂದ ಮಾತ ತಗಡಿಸಿಟ್ಟು ಮಾತ ಕನಪೇರು ಅವು ಇವತ್ತು ಕಾಲ ಸಿಟಿಯವು ಪಂಡ ಜನಕಲೆಗೆ ದೈವಗೊಂಜಿ ಓಮನೇಮ ಕೊಡುಂದಂಡ ಅವು ಬದ್ಧವಾದ ಮಲ್ಪೋಡೊಂದು ಅಕಲ ಮನತಡಿ ಇತ್ತಂದಾನಲ್ಲ ಐಕ್ ಬೋಡಾಪು ಚಿತ್ತನ ಸೊತ್ತುಳು ದಿಕ್ಕುಜಿ ದುಮ್ಮದ ಕೊಲ್ರಿ ಬೊಟ್ಟಾತ ಮಡಲು ಮುಡಿಯುವಂತೇರು ಇತ್ತೆ ಮಡಲು ಮಡಿಯಾರು ಗೊತ್ತು ಜಿತ್ತದ ಜನಕಲೆಗೆ ದುಮ್ಮದ ನಮ್ಮ ಹಿರಿಯಾಕಲು ಮತ ಮುಡಿಯುವಂತೇರು ಅಂಚ ಅದು ಕಾಲ ಸ್ಥಿತಿಗೆ ಬೋಡಾದು ಈ ನಮ್ಮ ಶಾಮೆಂದ ತಗಡಿಸಿ ತೈನ್ಗಾತಕ್ಕಂತ ಮಲ್ತೊಂದುಲ್ಲೇರು ಅಂದ್ರೆ ಎಂಕುಲಿಂಚಿನಗೆ ಅಂದ್ರೆ ಎಂಕಲ ಹಿರಿಯಾಕುಲ್ಲ ಎಂಕುಲ್ಲ ಈ ಗ್ರಾಮ ದೈವ ಗೊಂಜಿ ಕೊಡಿಯಟ್ಟು ನ್ಯಾಮ ಆಪುಣಂದಾಂಡ ಶಾಸ್ತ್ರೋಕ್ತವಾದ ಮಡಲ್ ದೊಂಪನೆ ಇನಿಗಲ ಎಂಕಲವಿನ ಮಲ್ಪಾದು ಆ ದೈವದ ಸೇವೆನು ಮಲ್ತೊಂದುಲ್ಲ ಕಾಲುಡು ಎಂಕಲ್ನ ಪೊಪ್ಪಮ್ಮನ ಕಾಲುಡು ಎಂಕಲ್ನ ಊರನ್ನು ಬಿಡ್ದು ಒಂಜಿ ಪರವರಿಗೆ ಎಂಕುಲು ದೈವದ ಚಾಕರಿಗೆ ಪೋಡುಂದಂಡ ಅವಾಗ ಮತ್ತು ಈ ಗೋನಿಕಿನಿ ಮತ್ತು ಬಾರಿ ಕಮ್ಮಿ ಎಂಕುಲನೇ ಮುಂಡುಡು ತತ್ತೊಂಜಿ ಮಂದಿರುಡು ಅವಿನ ಗಂಟು ಕಟ್ಟುನು ಗಂಟು ಕಟ್ಟದ ಅವಾಗ ಹಿತ್ತದಾಕ ಮಾತು ನಾವು ವಾಹನಗಳು ಮಸ್ತ್ ಕಮ್ಮಿ ಅవి ನಡ್ತೊಂದೆ ಗಂಟನ್ನು ಎಂಕಲ ಬೆರಿಟ್ಟು ಪಾಡೊಂದು ನಡ್ತೊಂದೆ ಪೋಪಿನ ಎಂಕುಲು ನಡ್ತೊಂದೆ ಪೋದವೇನು ಆ ದೈವದ ಚಾಕಿರ್ನ ಮಾತೆಂಕುಲು ಮಲ್ತೊಂದು ಬರುವಂಥ ದೈವದ ಚಾಕಿರ್ನ ಮಲ್ತು ಬರುವಂಥ ಆ ಪೊರ್ತುಡ್ಲ ನಮ್ಮ ಮತ್ತು ಈ ಲೈಟಿಂಗ್ ಮತ್ತು ಬಾರಿ ಕಮ್ಮಿ ಕೆಲವು ಕಡೆ ಈ ದೊಂದಿದ ನೆಟ್ಟು ನೇಮಾವಂತುಡು ಬೊಕ್ಕ ಹೆಚ್ಚಿನವಾದ ಇದನ್ನ ಗ್ಯಾಸ್ ಲೈಟ್ ಆದ ನೇಮಾತಿನ ಮಸ್ತುಂಡು ಅಂಡಿತ್ತೆ ಕಾಲಕ್ರಮಣಗಿತ್ತೆ ಗ್ಯಾಸ್ ಲೈಟ್ ಸದನ ಮಟ್ಟಿಗೆ ಇಜ್ಜಿ ಅಂಚತ್ತೆ ಮತ್ತು ಈ ಲೈಟಿಂಗ್ ಡೇ ಬೋಡಿಗೆ ಬುಡಾಪಿ ವ್ಯವಸ್ಥೆಲ್ಲ ಮಾತುಂಡು ಆ ವ್ಯವಸ್ಥೆಗೆ ಸರಿಯಾದ ಇತ್ತ ಮಾತ ಕೊಟ್ಟು ಲೈಟಿಂಗ್ ಡಾಪುಂಡು ಅಂದ್ರೆ ಎಂಕಲ್ನ ಬುದ್ಧಿ ತಿರಿನಾಗ ಎಂಕಲ ಹಿರಿಯಾಕಲ್ನ ಕಾಲುಡಾಕಲ್ನ ಬೆರಿಯ ಪೋನಾಗ ದೊಂದಿಡು ನೇಮಾತಿನ ಉಂಡು ಗ್ಯಾಸ್ ಲೈಟ್ ನೇಮಾತಿನ ಎಂಕುಲು ತೂತ
ಎಂಕಲ್ನ ಹಿರಿಯಾಕಲ್ನ ಕಾರುಡು ಇರ್ನ ಒಂಜಿ ದೈವಗು ಒಂಜಿ ಮುಗ ತತ್ತನ ಒಂಜಿ ಅನಿ ಅವು ತಿರುತನೇ ಅನಿ ಅವರು ಇತ್ತೆ ಸದಾರ ಮಟ್ಟಿಗೆ ಪ್ರತಿ ದೈವಸ್ಥಾನಡ್ಲ ಬುಳ್ಳಿದಾನಿ ಕಂಚಿದಾನಿ ಇಂಚಿನ ಮಾತ ಅನುಕೂಲ ಶಾಸ್ತ್ರ ಅದು ಅಂಚಿನ ಮಾತ ಆವೊಂದುಂಡು ಅಂತ ಎಂಕುಲ್ನ ಕೆಲವು ಕಡೆಟ್ ಗ್ರಾಮ ದೇವಲೆಗ್ ತಿರುತನೇ ಎಂಕುಲು ಮಲ್ತೊಂದುಲ್ಲ ಆ ತಿರುತಾನಿ ಇಟ್ಲ ಬೊಕ್ಕ ಪಾಲೆದ ಮುಗ ಇತ್ತೆ ಕೆಲವು ಕೊಡ್ಡಿರ್ನ ಕಂಚಿದ ಮುಗ ಬುಲ್ಲಿದ ಮುಗ ಮಾತ ಇತ್ತನ್ನಲ್ಲ ಮುಗ ದಾಂತಿನ ಅಲ್ಪ ಪಾಲೆದ ಮುಗ ಮುಗನಲ್ಲ ಮಲ್ತದೆ ಎಂಕುಲು ಆ ದೇವದ ಚಾಕಿರ್ನು ಮಲ್ತೊಂದುಲ್ಲ ಬೊಕ್ಕ ಇತ್ತೆ ಕಂಚಿದ ಮುಗಪ್ಪಡು ಬೊಲ್ಲಿದ ಮುಗಪ್ಪಡು ಒಂಜಿ ತುಯ್ಯರಮ ಒಂಜಿ ಪೊರ್ಲು ನಂಕು ಬೊಕ್ಕ ಒಂಜಿ ಜನಕಲಿಗೆ ಒಂಜಿ ತೂನಗ ಬಾರಿ ಶೋಕ ಆತನಂದು ಆ ಅಂಡಲ ಈ ಪಾಳೆದ ಮುಗ ಏರ್ದೊಂಜಿ ನೇಮ ಆನಂದ ಅಂಡ ಆ ಪಾಳೆದ ಮುಗ ತಿತ್ತನಾತ್ ಮಾತ್ವ ಈ ಕಂಚಿ ಬಲ್ಲಿಗೆ ಬರ್ಪುಜಿ ಅಂಡಿತ್ತದ ಕೆಲವು ಕಡೆ ಇಟ್ಲ ಇನಿಕ್ಲೆಂಕುಲು ಗ್ರಾಮ ದೈವಗೊಂಜಿ ಕಂಚಿದ ಮುಗ ಆಡು ಬೊಲ್ಲಿದ ಮುಗ ಇತ್ತುಂಡಲ್ಲ ಆ ಗ್ರಾಮ ದೈವದ ಒಟ್ಟಿಗೆ ಇನ್ನು ಇತರ ದೈವలు ಮಾತಪ್ಪ ಆ ಇತರ ದೈವಲಿಗೆ ಅವಳು ಬುಲ್ಲಿ ಕಂಚಿದ ಮುಗ ಇಜ್ಜಿ ಬುಲ್ಲಿ ಕಂಚಿದ ಮುಗ ಇಜ್ಜಿನ್ನಲ್ಲ ಎಂಕುಲು ಪಾಲದ ಮುಗ ಮಲ್ತದು ಆ ದೈವದ ಆ ನೇಮನು ಇನಿಕಲ ಮಲ್ತೊಂದುಲ್ಲ ಅಂಚಿನ ಜಾಗ ಮಸ್ತುಂಡು ಬೊಕ್ಕ ನೆಟ್ಟು ರಡ್ಡನೆ ಒಂಜಿ ವಿಚಾರ ಉಂಡು ಇತ್ತೆ ಕೆಲವು ಕಡೆ ಇಟ್ಟು ಗ್ರಾಮ ದೈವಗೊಂಜಿ ಬುಲ್ಲಿದ ಕಂಚಿದ ಮುಗ ಇತ್ತನ್ನ ಅಲ್ಲ ಆ ಗ್ರಾಮ ದೈವತ್ತಿಗೆ ಕೂಡ ಇನ್ನಿತರ ಕೆಲವು ದೈವಲುಪ್ಪ ಅಕಲಿಗೆ ಎಂಕುಲು ಪಾಲದ ಮುಗ ಮಲ್ತದ್ದು ನೇಮ ಮಲ್ತೊಂದುಲ್ಲ ಆಂಡಲ ಪಾಲದ ಮುಗ ಮಲ್ತದ ನೇಮ ಮಲ್ತನಲ್ಲ ಬೊಕ್ಕ ಆ ಪಾಲಿನ ನಮಕೊಂದು ನೀರಿಗೆ ದಕ್ಕೋಡು ಒಂದು ಅನುಕೂಲ ಶಾಸ್ತ್ರವಾದ ಅಕಲೆ ಒಂಜಿ ಖುಷಿ ಇಪ್ಪುಂಡು ಎಂಗ್ಲ ದೈವಗೂ ಒಂಜಿ ಬುಲ್ಲಿದ ಮುಗ ಆವಡು ಎಂಗ್ಲ ದೈವಗೂ ಕಂಚಿದ ಮುಗ ಆವಡು ಪನ್ಪಿನ ಒಂಜಿ ಖುಷಿ ಇಟ್ಟು ಒಂಜಿ ಭಯಭಕ್ತಿ ಇಡು ದಡ್ಡನೆವಾದ ಒಂಜಿ ಪರಕೆ ಪಣದುಪ್ಪೇರು ಯಾರು ಇಂಚಂಚು ಒಂಜಿ ವಿದ್ಯಾಭ್ಯಾಸ ಮಲ್ತೊಂದುಲ್ಲೆ ಆ ವಿದ್ಯಾಭ್ಯಾಸಡು ಯಾನು ಪಾಸ್ ಆವಡು ಪಾಸ್ ಆದ ಕಲ್ತಿನ ವಿದ್ಯೋಗ ಸರಿ ಆಚೆ ಹೆಂಗೆ ಉದ್ಯೋಗವನ್ನು ಮಲ್ತು ಕೊರಿಯರ್ನ ಅಂಡ ಯಾನು ಕಂಚಿದ ಮುಗ ದೀಪ ಯಾನು ಬುಲ್ಲಿದ ಮುಗ ದೀಪ ಅಂದ ಅಕುಲು ಪ್ರಾರ್ಥನೆ ಮಲ್ಪೇರು ಅಕುಲು ಮಲ್ತಿನ ಪ್ರಾರ್ಥನೆಯನ್ನು ದೈವ ಮಲ್ಪ ಅದು ಕೊರ್ಪುಂಡು ಆ ಖುಷಿಟ್ಟು ದೈವಗೂ ಕಂಚಿದ ಮುಗಲ ದೀಪೇರು ಬುಲ್ಲಿದ ಮುಗಲ ದೀಪೇರು ಅವು ತಪ್ಪತ್ತ ಒಂಜಿ ಬಾರಿ ಖುಷಿತ ವಿಷಯ ಅಂಚ ಸಾಧಾರಣ ಮಟ್ಟಿಗೆ ಈ ದೈವದ ಒಂಜಿ ಚಾಕಿರಿ ಪಂಡೊಂಜಿ ನಮ್ಮ ಎನ್ನ ಜೀವಮಾನೋಡು ಚಾಕಿರಿ ಮಸ್ತ್ ಗಟ್ಟು ಮಲ್ತೊಂದು ಇತ್ತೆನ್ನ ಅನ್ಲ ಎನ್ನ ಜೀವಮಾನ ಮರಪಡ ವಂಚಿದ ಒಂಜಿ ವಿಷಯ ಒಪ್ಪುಂಡು ದಯಾಂದಿ ಕಂಡ ಎನ್ನ ಜನ್ಮ ಕೊರ್ನ ಜನ್ಮದಾತ ಎನ್ನ ಪೊಪ್ಪ ಆರು ಕೆಲವು ಜಾಗಲಡಿ ಕೆಲವು ಮಲ್ಪು ಚಿತ್ರ ದೈವದ ಚಾಕಿರಿ ಅವೇನು ತೂನಗನೆ ಎಂಕೇ ಒಂಜಿ ಪೋಡಿಗೆ ಅವಂತು ನನ್ನ ಪಪ್ಪನ ಕಾಲೋಡ್ದ ನಂತರ ಎಂಚ ಪಂಚೊಂಜಿ ಘಟನೆ ಒಂಜಿ ಭಯ ಎಂಚ ಮಲ್ಪುನು ದಾದ ಮಲ್ಪನು ಆ ಭಯ ಎಂಕಿತ್ತಂಡು ಅವು ಇನಿಕ್ಕಿಲ ಮರಪ್ಪರ ಆವಂದಂಚಿನ ವಿಚಾರ ಅಂಡ ಆ ಭಯ ಇನಿಕ್ಕಿಲ ಎಂದ ಇತ್ತಿನೆಟ್ಟಾತ್ರ ಪೊಪ್ಪನೊಂಜಿ ಯಾನು ಇನಿಕ್ಕಿಲ ಆ ದೈವದ ಚಾಕಿರಿ ಮಲ್ಪುನಗ ದೈವೊಂದು ದುಂಬು ಪೊಪ್ಪನು ನೆನವಾರಿಗೆ ಮಲ್ತದು ಆ ದೈವದ ಅಂಗನೋಗು ಪೊಗ್ಗುದು ಆರ್ನ ಕೈಟೆಂಚ ಚಾಕಿರಿ ಮಲ್ತೊಂದು ಬೈದ ಅವೇ ಚಾಕಿರಿ ಮಲ್ಪುಡು ಪಂಜಿ ಆ ಒಂಜಿ ಪ್ರಾರ್ಥನೆ ಮಲ್ಪುನಗ ಮರಪರಾವಂತಿ ಒಂಜಿ ವಿಷಯ ಅವೇನು ಪೊಪ್ಪನೊಂಜಿ ವಿಶೇಷತೆ ಓಕೆ ಎನ್ನ ಜೀವನಡ್ಲಂಚನೆ ಯಾನೊಂಜಿ ಈತ ಮಲ್ಲದ ದೈವ ಸಾನ್ನಿಧ್ಯಡು ಒಂಜಿ ಚಾಕಿರಿ ಮಲ್ಪೆತ್ತಾ ಪನ್ಪಿರೊಂಜಿ ಆ ಭಯ ಇನ ಪಲ್ಡಿ ಎಪ್ಪುಗಳ ಉಂಡು ಬೊಕ್ಕೊಂಜಿ ಬೇಜರ್ಲಂದು ವಿಷಯಲಂದು ಕೆಲವು ಜನಕುಲು ಮಾತ ಪನ್ಪೇರು ಎಂಗ್ಲಲ ಪನ್ಪೇರು ಸತೀಶರಾಯತ ದೈವಾರಾಧನದ ದೈವದ ಚಾಕಿರದ ಬಗ್ಗೆಡು ಕೆಲವು ಮಾತ ವ್ಯತ್ಯಾಸಗಳು ತೋಜೊಂದುಂಡು ಕೆಲವು ಅಜತತ್ತೊಂದುಂಡು ಅವು ಸರಿಯಾವಡು ಅಪಂಡ ಇತ್ತ ಮೂಲತ ವಿಷಯಂಜಿನ ಅಂದಿಕೆ ಅಂಡ ಒಂಜಿ ದೈವದ ಚಾಕಿರಿ ಮಲ್ಪುನಾಯೆ ಈ ಜೋಕುಲೆ ಆಡಿಗದಕುಲು ಚಾಕಿರಿ ಮಲ್ತಿ ಸಾತಿಗೆ ಅಲ್ಪ ಕೆಲವು ವ್ಯತ್ಯಾಸಗಳು ಬರ್ಪುಂಡು ಈ ಸಾಧಾರಣ ಮಟ್ಟುಗೊಂಜಿ 35-40 ವರ್ಷದಾಯೆ ಒಂಜಿ ಚಾಕಿರಿ ಆ ಇಟ್ಟು 40 ವರ್ಷಡ್ಲ ಪೊರ್ಮೊಂದಿತ್ತಿನಾಯೆ ಆ ದೈವದ ಚಾಕಿರಿ ಮಲ್ತೆನ್ನಂಡ ಅಲ್ಪ ವ್ಯತ್ಯಾಸಗಳು ಬರ್ಪುಜಿ ದಯಪಂಡ ನಾಯಗೊಂಜಿ ಅನುಭವ ಉಪ್ಪುಂಡು ಈ ಕೆಲವು ನಮ್ಮ ನಂತರ ಈಕ ಚಾಕಿರಿ ಜನ ಬೋರ್ದಂಡಕ್ಲ ಎಲ್ಯ ಪ್ರಾಯಡು ಅಕುಲು ಮಲ್ಪು ಚಿತ್ತನ ಪೊರ್ತುಡು ಕೆಲವು ಮಾತ ಇರ್ನ ಆ ಪದ್ನಾಜಿ ಕಟ್ಟೆಲಡಿ ಕೆಲವು ವ್ಯತ್ಯಾಸದ ಗುಣಗಳು ಮಾತ್ರ ತೋಜೊಂದುಂಡು ಆ ವ್ಯತ್ಯಾಸದ ಗುಣನು ಸರಿಯಾವಡ್ದಂಡ ನಮ್ಮ ಸುರುಟು ಸರಿಯಾವು ನಮ್ಮ ಸರಿಯಾದ ಇತ್ತೊಂದು ಆ ವ್ಯತ್ಯಾಸಗಳನ್ನು ನಂಗೆ ಪಿರದೆಪ್ಪೆರೆ ಹಾಪುಂಡು ನಮ್ಮೊಳಗೆ ಭಿನ್ನ ಅಭಿಪ್ರಾಯ ಎತ್ತಿ ಸಾತಿಗೆ ಆ ಕಟ್ಟೆಲು ಮಾತ ಕೆಲವು ಮಾತ ಭಿನ್ನ ಅಭಿಪ್ರಾಯ ಒರಿದು ಬೋಪುಂಡು ನನ್ನ ಮಿತ್ತುಗಂಚ ಆಯರ ಬಲ್ಲಿ ಬನ್ಪಿಚ್ಚದೊಂಜಿ ಆ ಒಗ್ಗಟ್ಟು ಎಂಕಲ್ನ ಪಾಡ್ಲೆಂಗಳು ದಿವೊಂದು ಅವೇನು ದುಂಬತ್ತೊಂದು ಪೋಂದುಲ್ಲ ದೊಡ್ಡನೆ ವಿಚಾರ ಇಂಚಂದಿಗೆ ಅಂಡ ಇತ್ತು ಯಾನೆ ಪೆರಾರ ಬ್ರಹ್ಮಬಲ ಒಂಡಿ ದೈವದ ಸಾನ್ನಿಧ್ಯ ಚಾಕಿರಿ ಮಲ್ಪುನೆ ದಾದನ ಎನ್ನ ಚಾಕಿರಿ ವ್ಯತ್ಯಾಸ ಬಂದು ಅವೇನೊಂಜಿ ಬೊಕ್ಕರಿಯ ಕೊಡ್ಪೇರು
ಬೊಕ್ಕರೆ ಕೊಡ್ದಾದ ಆಗಿ ಎಂಕಲ್ತ ಚಾಕಿರಿ ತಿಗಿನ ಮನ್ಮ ಖುಷಿಟ್ ಬರ್ಪೆ ಖುಷಿಟ್ ಬತ್ತಿರ್ಲ ಮುಲ್ತ ಚಾಕಿರದ ಬಗ್ಗೆ ಆಗಿದಾಲ ಗೊತ್ತು ಪೂಜಿ ವ್ಯತ್ಯಾಸಕ್ಕೆ ಮೂಲ ಕಾರಣ ನಮನೆ ಆಪಿನಿ ಆಗಿ ಈ ಸಾನಿಧ್ಯ ಚಾಕಿರಿ ಗೊತ್ತಿದ್ದಂಡ ಮೂಲಭೂತ ಚಾಕಿರಿ ಇಂಚ ಮಲ್ಪುನು ಅಲ್ಪ ವ್ಯತ್ಯಾಸಲು ಮಾತ್ರ ಬರ್ಪುಂಡು ಅಂಚ ಇತ್ತಿನೆಟ್ಟಾತ್ರ ವ್ಯತ್ಯಾಸಲು ಆಪಿನ ಅತ್ತಂದೆ ಅವಲೇ ದೈವದ ಚಾಕಿರ್ನ ಆಯನ ಪಿರವಡೆ ಎತ್ತಿದು ಆ ಚಾಕಿರ್ನ ತೂದು ಆ ಚಾಕಿರ್ನ ಆಯ್ರದು ಬೊಕ್ಕ ತುಯಿನಾಯ ಮಲ್ತೆನ್ನಂಡ ಅಲ್ಪ ವ್ಯತ್ಯಾಸಲು ಮಾತ್ರ ಬರ್ಪೂಜಿ ಎಂದೆನ್ನಂಜ ಅಭಿಪ್ರಾಯ ಬೊಕ್ಕೊಂಜಿ ದೈವದ ಚಾಕಿರಿ ವ್ಯತ್ಯಾಸ ಅಂದು ಬನ್ಪಿನ್ನಮ್ಮ ಒಂಜೊಂಜಿ ಕಡೆ ಇಟ್ಟಿರ್ನ 10 ದೈವಲುಪ್ಪ ವರ್ಮ ದೈವಲುಪ್ಪ 10-14 ದೈವಲ್ಲ ಓಲೆ ಮುಲ್ಪನೆಂಗಲ ಬಚ್ಪೆದೊಂಜಿ ಕೋಡಿಡು 32 ದೈವಲುಲ್ಲ ಅಪ್ಪನ ಈತ ದೈವದ ಚಾಕಿರಿ ಆವಡುಂದಂಡ ಇಲ್ಲದ ಕುಲೆ ಪನ್ಪೇರು ಒಂಜೆತ್ತೇನು ರಡ್ಡೆತ್ತೇನು ಕ್ರಮ ಪ್ರಕಾರ ಮಲ್ಪುಗ ಬಾಕಿದೇನು ಕಟ್ಟೆಲ್ಲ ಮಲ್ಪುಗ ಅಂದು ತದರ ಮಟ್ಟಿಗಿರ್ನ ದೈವದ ಚಾಕಿರಿ ಅಂದಿಕೆಂಡ ಪ್ರತಿ ಒಂಜಿ ದೈವಲೆಗಲ ದೈವಲು ಬೋಡ್ತಂದ ಒರಂಬಪ್ಪಡು 10 ಉಪ್ಪಡು 16 ಉಪ್ಪಡು ದೈವಲಿಗೆ ಕಟ್ಟು 14 ಕಟ್ಟು ಪನ್ಪಿನ ಮಾತ ದೈವಲೆಗಳ ಉಂಡೆ ಈ 14 ಕಟ್ಟೆಲ್ಲ ಆಂಡ ಮಾತ್ರನೇ ದೈವದ ಚಾಕಿರಿ ಒಂಜಿ ಸರಿಯಾಪಿನಿ ಮುಲ್ಪ ಸಮಯದ ಅಭಾವ ಎತ್ತಿನೆಟ್ಟಾತ್ರ ಅಲ್ಪ ಮತ್ತು ಕೆಲವು ವ್ಯತ್ಯಾಸದ ಗುಣಲು ಮಾತ್ರ ಬರ್ಪುಂಡು ಇವಾಗ ರಡ್ಡನ ಎಂಕಲ್ನ ಹಿರಿಯಾಕಲ್ನ ಕಾಲೋಡು ಕೆಲವು ಕೊಟ್ಟು ತೆಂಕಲ ಕಾಲೋಡ್ಲ ಕೆಲವು ಜಾಗಲೆಡು ಒಂಜಿ ನೇಮದ ಒಂಜಿ ಹೇಳಿಕೆಯನ್ನು ಎಂಕುಲು ಅಕುಲು ಕೊರ್ಪೆಡ್ಡಲ ಎಂಕುಲು ಗೆತೊಂಡಲ ನೇಮ ಆಪಿನ ಸಾನ್ನಿಧ್ಯಗೂ ಪೋದು ಸಂಸಾರದ ಅಕುಲು ಮಾತ್ರ ದೈವದ ಆ ಸಾನದ ಬಾಕೆಲ್ದೆತ್ತದು ಅಲ್ಪ ಪ್ರಾರ್ಥನೆ ಮಾಡ್ತದ್ದು ಆ ನೇಮದ ದಿನ ನಿಘಂಟು ಮಾಡ್ತದ್ದು ಎಂಗ್ಲಿ ಒಂಜಿ ಪಟ್ಟಿ ಕೊರ್ಪಿನ ಕ್ರಮ ಉಂಡು ಎಂಗ್ಲು ಪೋದು ಆ ಪಟ್ಟಿನಿಗೆ ತೊಂದು ಬರುಡು ಇತ್ತೆ ಕಾಲದ ಅಭಾವ ಜನಕ್ಕಿಲೆಗಿಲ್ಲ ಕೆಲವು ಮತ್ತು ಸಮಯದ ಅಭಾವ ಇತ್ತಿನೆಟ್ಟಾತ್ರ ಇತ್ತೆ ಕೆಲವು ಒಂದೊಂದು ಮೊಬೈಲ್ ಬೈದತ್ತೆ ಆ ಮೊಬೈಲ್ ಟು ಮೊಬೈಲ್ ಪಾತಿರ್ನು ಸತೀಶರೇ ಎಲ್ಲಂಜಿ 22ಕ್ಕೆ ಎನ್ನೆಲ್ಲದ ನೇಮ ಇರೇ ಪುರ್ಸೊತ್ತುಂಡ ಹಿಂಗೆ ಪುರ್ಸೊತ್ತುಂಡು ಬರೆಯಲೆ ಅಡೆ ಮುಗೀನು ಅಂಡ ಸಂಪ್ರದಾಯ ಇತ್ತೆರ್ದು ದುಂಬುದ ಸಂಪ್ರದಾಯನೇ ಬಾರಿ ಎಡ್ಡೆ ಐಕಿತ್ತಿನ ಆತ ಮಹತ್ವ ಈ ಮೊಬೈಲ್ ಪಾತಿರ್ ನೆಕ್ಕಿಜ್ಜಿ ಒಂದು ಮಾತು ಆಯ್ನ ಆತ ಕಮ್ಮಿ ಆವಡೊಂದು ಯಾನು ಸತೀಶ್ ಪಂಬದೆ ಯಾನ್ಲವಿನೊಂಜಿ ಮನವರಿಕೆ ಮಲ್ಪುನು ಜನಕ್ಲೆ ಅಂಚನೆತ್ತೆ ಪ್ರತಿ ಒಂಜಿ ದೈವಸ್ಥಾನಲಂಚನೆ ಪ್ರತಿ ಜನಕುಲ್ಲಂಚನೆ ಬರ್ಪಿನಿ ತೂಪಿನಿ ಪೋಪಿನತ್ತು ಒಂಜಿ ಗೆಲದ ಮಟ್ಟಿಗೆ ಅನ್ಲ ಉಂತುದು ಅಲ್ಪ ಭಕ್ತಿಪೂರ್ವಕವಾದೊಂಜಿ ಕೈ ಮುಗಿದು ಒಂಜರೆ ಗಂಧೋನಿಗೆ ತಂದು ಪೋಂಡನೆ ಐಕ್ಯತ್ನ ಆತ ಮಹತ್ವ ಕನ್ನುಡು ತೂಯಿನಕ್ಕತ್ತು ಕನ್ನುಡು ತೂಯಿನದ ಬಕ್ಕ ದೈವದೊಂಜರೆ ಗಂಧ ಬತದು ಪೋಂಡ ಭಾರಿ ಎಡ್ಡೆ ಬೊಕ್ಕ ರಡ್ಡೆನವಾದ ನಮ್ಮ ಪನ್ಪುಂದಂಡ ಪ್ರತಿ ಒಂಜಿ ಜೈವಗುಲ ಒಂದೊಂಜಿ ಬಣ್ಣ ಪನ್ಪಿನ ಉಂಡು ಎಂಕಲ್ ನೆಟ್ಟೆ ಪಿಲಿಚಂಡಿ ದೈವಗು ಮಂಜಲ್ ಬಣ್ಣ ಪಾಡನ್ನಲ್ಲ ಐಕಿ ಪಿಲಿ ತಲಕ ಆ ಚುಕ್ಕ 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 ಮಾತ ಬುಡುಪಾಯರ ಉಂಡು ಅವು ಪಿಲಿಚಾಮುಂಡಿ ದೈವಗು ಎಂಕಲ್ ನೆಟ್ಟಿ ಧೂಮಾವತಿ ಸರಜ್ಜು ಮಾದಿಂಡು ಕಾಂತಿರ್ಜಿ ಮಾದಿಂಡು ಮರ್ಲಜಿ ಮಾದಿಂಡು ಕಾಂತಿರ್ಜಿ ಮಾದಿಗ್ಲ ಸರಾಜ್ಜಿ ಮಾದಿಗ್ಲ ಒಂಜೆ ಬಣ್ಣ ಈ ಮರುಳು ಧೂಮಾವತಿ ಪನ್ಪಿನ ಐಕೆ ಕಪ್ಪು ಮೋನೆ ಐಕೆ ಕಪ್ಪು ಬಣ್ಣ ಕೊರ್ಪಿನಿ ಕೆಲವು ಕಡೆ ಇಟ್ಟು ಎಂಕಲೆಗ್ ಎನ್ನ ನೆಂಜಿ ದೋಸ್ತಿ ಆರು ಪನ್ಪಿ ಸತೀಶರೇ ಎನ್ನೆಲ್ಲ ಜಿಮಾದಿ ಬಂಟೆ ನೇಮಂಡು ಇದು ಕಟ್ಟೋಡು ಉಂದು ಒಂದು ಯಾನ್ಲ ಅಮಸರುಡು ಓವು ಜಿಮಾದಿಂದು ಕೇನುಜ್ಜಿ ಜಿಮಾದಿ ಬಂಟೆ ಪನ್ಪೆ ಪಟ್ಟಿಗೆ ತೊನ್ವೆ ನೇಮಗಟ್ಟರೆ ಪೋಪೆ ಆ ನೇಮದ ಇಲ್ಲಲು ಆ ದೈವದ ಕುಟುಂಬಡು ಹಿರಿಯ ಕುಲೆರ್ಲ ಇತ್ತಿರಂದಂಡ ಅಕುಲು ಪನ್ಪೇರು ನಂಗೆ ಎನ್ನೊಂದು ಸರಜ್ಜಿ ಮಾದಿ ಮಾರೆ ಸತೀಶನ್ನ ಎನ್ನೊಂದು ಕಾಂತಿರ್ಜಿ ಮಾದಿ ಎಂಕಲೊಂದು ಮರ್ಲು ಜಿಮಾದಿನ ಪನ್ಪೇರು ಯಾನ್ಲ ಕೇನಂದೆ ಪೋದು ಅಲ್ಪ ಬಣ್ಣ ಪಾಡ್ಯಂದಂಡ ಅಲ್ಪ ಬಣ್ಣಗುಲ ದೈವಗುಲ ವ್ಯತ್ಯಾಸ ಬರ್ಪುಂಡು ಇಂಚಿನ ಮಾತು ಕೆಲವು ಘಟನೆಲು ನಡೆದಿನ ಉಂಡು ಅಲ್ಪ ಬಣ್ಣಗು ವ್ಯತ್ಯಾಸ ಬರಂದೆ ಪ್ರತಿ ಒಂಜಿ ದೈವಗೂ ಇಂಚಿಂಚನೇ ಪನ್ಪಿನೊಂಜಿ ಬಣ್ಣುಂಡು ಅವೇ ಬಣ್ಣನು ಪಾಡ್ದು ಆ ದೈವದ ಶಾಕಿರಿ ಮಲ್ತಂಡ ಬಾರಿ ಪೊರ್ಲು ಬಣ್ಣ ಇಂಕ್ಲೆಗ್ ಸರಜ್ಜ ಮಾದಿಗೆ ಮಂಜಲ್ದ ಬಣ್ಣ ಐಕ್ ಮೈತ ಬೊಟ್ಟು ಪಾಡ್ನು ಮೈತ ತೂರು ಪಾಡ್ನು ಪಕ್ಕ ಕೆಂಪುದ ಬೊಟ್ಟು ಪಾಡ್ನು ಮರ್ಲು ಜಿಮಾದಿಗೆ ಕರಿ ಪಾಡ್ನು ಕರಿ ಬಣ್ಣ ಇನ್ನ ಮೈಲಾಪುಂಡು ಈಜಿನ ಎಂಕುಲ ಇಲ್ಲಲೆ ಈ ಕೋಟನ್ ಕುಂಟು ಪೊತ್ತಾದು ಐನು ಐತ ಕರಿನು ಎಣ್ಣೆಗೆ ತಾಗಾದು ಐನು ಮುಟ್ಟಾದು ಆ ಬಣ್ಣವನ್ನ ಮಾತ್ರ ಪಾಡಬೇಕು ಇತ್ತ ಮತ್ತು ಕೆಲವು ನಮ್ಮನದ ಬಣ್ಣಲು ಅಂಗಡಿಡ್ಲ ತಿಕ್ಕೊಂಡು ಅಂಗಡಿಡು ದುಂಬುದ ಕಾರಣಕ್ಕೆ ಅಂಡ ಇನ್ನ ಬನೊಟ್ಟು ಈ ಮಂಜಲ್ದ ಕಾಯಿ ತಿಕ್ಕೊಂಡು ಅರದಲ ಕಾಯಿ ಐಗೆ ಪುದರೆ ಅರದಲ ಕಾಯಿ ಎಂದು ಎಂಗ್ಲ ಹಿರಿಯ ಕುಲು ಬನೊತ್ತ ಬರಿಟ್ಟು ಪೋದು ಅವಿನ ದೇತದ ಕಂತದ್ದು ಐಟು ಮಸ್ತ್ ಬ್ಯಾಲೆ ಉಂಡು ಅವು ಆ ಬ್ಯಾಲೆ ಎಂಗ್ಲೆ ಗೊತ್ತು ಲಜ್ಜಿ ಅನೆಂಗ್ಲ ಏನು ತೂತ ಇತ್ತೆ ಕೆಲವು ಬನುಕ್ಲೇಟ್ ಕಾಯೆಲ್ಲ ಉಪ್ಪುಜಿ ಆಯ್ತಾ ಮತ್ತೆ ನೆಟ್ಟ ಬನ್ನೋನು ಮಲ್ತೊಂತೀರು.
ಓಕೆ ಎಂಕಲ್ನ ಈ ದೈವದ ಚಾಕಿರಿ ಯಾನ ಕಡೆ ಬನ್ನಲಾಗನೆ 1 ವರ್ಷ 16 ತಿಂಗಳು ನಂದ 5 ತಿಂಗಳು ಮಾತ್ರ 8 ತಿಂಗಳು ಎಂಕಲೆಗ್ ದಾಲಜ್ಜಿ ಅಲ್ಪ ಕೆಲವು ಕಡೆ ಎಂಕಲೆಗ್ ಸಂಬಳ ಕಮ್ಮಿ ಇಪ್ಪುಂಡು ಕೆಲವು ಕಡೆ ಸಂಬಳ ಹೆಚ್ಚಪ್ಪುಂಡು ಒಂಜಿ ವೇಳೆಗೆ ಈ ಸಂಬಳ ಕಮ್ಮಿತ್ತಿನವುಲು ಎಂಕಲೆಗ್ ಈ ಮರ್ಯಾದ ಪೊರ್ತುಡು ಎಂಕುಲೆಗ್ ಸಂಬಳ ಕಮ್ಮಿತ್ತಿನಕುಲು ಎಂಕುಲು ಒಂಜಿ ಮರ್ಯಾದ ಪೊರ್ತು ಅಕ್ಲೆ ಇಲ್ಲ ಬಾಕಿಲು ಪೋಯಂದಂಡ ಎಂಕಲೆಗ್ ಅರಿಯ ತಾರಯ ಇಂಚಿನ ಮಾತ ಒಂಜಿ ಸೌಲಭ್ಯವನ್ನು ಕೊಡ್ದು ಎಂಕ್ಲಿಗೆ ಮಾತಂಜಿ ಮೋಕೆಡು ತೂಪಿನಕುಲ್ಲ ಮಸ್ತ್ ಜನ ಉಳ್ಳೇರು ಎಂಕ್ಲಿಗೆ ಬಾರಿ ಸಂತೋಷದ ವಿಚಾರ ಐತೆ ಎಟ್ಲ ಎಂಕ್ಲೆ ಒಂಜಿ ಇತ್ತೆ ಮಾತ ಜವನಿರೆ ಎಂಕುಲು ಚಾಕಿರಿ ಮಲ್ ತೊಂದುಲ್ಲ ಎಂಕ್ಲೆತ್ತಂಜಿ 55 ವರ್ಷ ಪ್ರಾಯ ಅಂಡು ನನ್ನ ಮಿತ್ತುಗಾನ್ಲ ಒಂಜಿ ಪ್ರಾಯ ಹಿಡ್ದು ಬೊಕ್ಕ ಮಾತ ಎಂಕಲ್ನ ಪಂಬದ ಜಾತಿ ಸಮಾಜದ ಅಕ್ಕದಂಚ ಅಂಚನೆ ಚಾಕಿರ್ದ ದೈವದ ಚಾಕಿರಿ ಮಲ್ಪುನಕ್ಲೆಗ್ ಸರಕಾರದೊಂಜಿ ಒಂಜಿ ದಾದಾಲು ಒಂಜಿ ಸಹಾಯಧನ ಬರಿಪಿಲಾಗ ಒಂಜಿ ತಿಗದಂಡ ಎಡ್ಡೆ ಬನ್ಪಚಿತ್ತನ ಎಡ್ಡೆ ಪಾತಿರನ್ನು ಯಾನು ಪಡೊಂದುಲ್ಲೆ. ಅಂಚನೆ ಸದಾರ ಮಟ್ಟಿಗೆ ನೇಮ ಕೋಲ ಮಲ್ಪೋನಕ್ಲೆಗಲ ಅಂಚನೆ ದೈವನು ಪೊಸತ್ತಾದ ನಮ್ಮುನಕ್ಲೆಗ್ ಎನ್ನ ದಡ್ಡ ಶಬ್ದಂಜನಕ್ಕೆ ಎಂಡ ನಮ್ಮುನೆಕ್ಕು ದುಂಬು ನಮ್ಮ ಕುಟುಂಬದ ದೈವಾಡು ಗ್ರಾಮ ದೈವಾಡು ಹುಲ್ದು ಐತ ಬಗ್ಗೆಡು ನಮ್ಮ ಒಂಚೂರು ಮಾತ ಚರ್ಚ ಮಲ್ತದು ಆ ಚರ್ಚನ್ನು ಮಾತಿರ ನಮ್ಮ ಪಾಲಿಗೆ ತೊಂದು ಒಗ್ಗಟ್ಟು ಸೇರ್ದು ಐತ ಆ ಸೇವೆನು ಅವಿನ ಪ್ರತಿಷ್ಠೆ ಮಲ್ಪುನಾಡು ನಮ್ಮುನಾಡು ಅವಿನ ಮಾತಂಜು ಒಗ್ಗಟ್ಟು ಇರ್ತದ್ದು ಪೊರ್ಲು ಮಲ್ತೊಂದು ಬರುಡು ಪನ್ಪಚಿತ್ತನ ಈ ಆಶೆನು ಯಾನ ದಿವಂದು ಮಾತ್ರೆಗಳ ಸುಖ ಶಾಂತಿ ನೆಮ್ಮದಿ ತಿಕ್ಕೋಡು ಬಂಡದು ಎನ್ನದಡ್ಡು ಪ್ರಾರ್ಥನೆ ಅಂಚನೆಂಜಿ ಪೊಸತ್ತಾದ ನಮ್ಮು ನಾವಡು ತತ್ತಂಡ ನಂಬುದು ಇತ್ತಿನಲ್ಪಲ ಮೂಲತವಾದ ದೈವರಿಗೆ ನಮ್ಮಂಜಿ ಏತೊಂಜಿ ಆ ಗೌರವವನ್ನು ಕೊರ್ಪನ ಅಂಚನೆ ನಮ್ಮ ಕುಟುಂಬಡೊಂಜಿ ಪ್ರಾಯದ ಹಿರಿಯಕಲು ಇತ್ತಿರ್ನಂಡ ಅಕ್ಲೇನೊಂಜಿ ದುಂಬತ್ತ ದಿವೊಂದು ಅಕ್ಲೆಗೆ ಆಯ್ನಾತ್ ಗೌರವವನ್ನು ಕೊಡ್ದು ನನದ ಜನಾಂಗದ ಕುಲು ಆ ದೈವರನ್ನ ಸೇವೆಯನ್ನು ಮಲ್ತಂಡ ಬಾರಿ ಎಡ್ಡೆ ಅಂದ್ ಬನ್ಪಿನ ಎನ್ನೊಂಜಿ ಅಭಿಪ್ರಾಯ ಅಂಚನೆ ಸತೀಶ್ ಬಂಗೇರಾಯ ಚಿತ್ರ ಯಾನು ನಮ್ಮ ತುಳು ಭಾಷೆಡೊಂಜಿ ಗಾದ್ಯಂಡು ಕಾಶ್ಮೀರ ಹೊಡೆದು ಕನ್ಯಾಕುಮಾರಿದು ಕಾಶ್ಮೀರದ ಗಡು ಮುಟ್ಟೋಗು ಇಡೀ ನಮ್ಮ ತುಳುನಾಜದ ಇಡೀ ಸಮಾಜಗೂ ಮಾತೆರೆಗಲ ದೇವರು ಆಯುಷ್ಯ ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತನ್ನು ಕೊಡ್ದು ನಮ್ಮನ್ನು ಮಾತ ಪೊರ್ಲು ನಡಪುಡು ಪಣದು ಎನ್ನ ಭಕ್ತಿಪೂರ್ವಕದ ಪ್ರಾರ್ಥನೆ ಅಂಚನೆ ಕೊಂಚ ಸಂತೋಷದ ವಿಚಾರ ನಮ್ಮ ಗಗ್ಗರ ಚಾನಲ್ದ ನಮ್ಮ ಯಜಮಾನ್ರು ಎನ್ನ ಮಲ್ಲ ಅಭಿಮಾನಿ ಯಾರು ಯಾನು ಒಲ್ಪ ಚಾಕಿರಿ ಮಲ್ಪುನಲ್ವಲ್ಲ ಎಂಕಲ್ನ ಪವಿತ್ರ ವಚಿತ್ರ ಕ್ಷೇತ್ರ ಮಂದಾರ ಬೈಲು ಈ ಮಂದಾರ ಬೈಲ ಕ್ಷೇತ್ರಕ್ಕೆ ಬದದು ನಮ್ಮೊಟ್ಟಿಗೆ ಕುಲ್ದು ನಮ್ಮ ನೇಮದ ಬಗ್ಗೆ ಅವಿನ ತೂಪಿನಂಚಿನೊಂಜಿ ಮಲ್ಲ ಒಂಜಿ ಮಾಮಲ್ಲ ಭಕ್ತಿಯಾರು ಅರೆಗ್ ಸತೀಶ್ ಬಂಗೇರಾಯ ಚಿತ್ರ ಯಾನು ಪ್ರಾರ್ಥನೆ ಮಲ್ಪುಂಜಂದಿಕೆ ಅಂಡ ಆರ್ನ ಅರೆಗಲ ಆರ್ನ ಕುಟುಂಬಗುಲ ಯಾನು ಚಾಕಿರಿ ಮಲ್ಪು ಚಿತ್ತನ ಸರ್ವ ದೇವರು ಆಯುಷ್ಯ ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತನ್ನು ಕೊಡ್ದು ನನ್ನ ಮಿತ್ತಗಲ ಇತ್ತೆ ಮಲ್ತೊತ್ತಿ ಚಾನಲ್ ನೆತ್ತ ಘನತೆ ಗೌರವ ಆಕಾಶದೆತ್ತರಿಗೂ ಎರಡೂ ಪಣದು ಎನ್ನ ಭಕ್ತಿಪೂರ್ವಕದ ಪ್ರಾರ್ಥನೆ ಮಾಡ್ತದ್ದು ಎನ್ನ ದೊಡ್ಡ ಪಾತಿರನ್ನು ಉಂತವೆ.